ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಧ್ಯೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಲೋಕಹಿತದ ಕಾಯಕ ನಾಡಿಗ ಭಯದಾಯಕ ವ್ಯಕ್ತಿ ವ್ಯಕ್ತಿಯಾಗಲಿಂದು ನೈಜ ರಾಷ್ಟ್ರ ಸೇವಕ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಮಾಗಣದ ದೇವರ ನೆಂಚಿನ ಕುರ್ನಾಡು ಸೋಮನಾಥೇಶ್ವರ ದೇವರಿಗೆ ಮನಸಾರೆ ವಂದನೆ ಸಲ್ಲಿಸುವೊಂದು ಆ ಮಹಾಗಣಪತಿ ದೇವರಿಗೆ ಮನಸಾರೆ ವಂದನೆ ಸಲ್ಲಿಸುವೊಂದು ಮಜಿ ಮಹಮಯಪ್ಪೆ ಲಕ್ಷ್ಮೀ ನರಸಿಂಹದೇವರು ಅಂಚನೆ ಸಲಸಾನದ ಆರಾಧನೆ ಮತ್ತು ಮುಂಚಿನ ಮಹಾತ ದೇವರಿಗೆ ವಂದನೆ ಸಲ್ಲಿಸುವೊಂದು ಆತ್ಮೀಯ ಬಂಧುಲೆ ನಮ್ಮ ಪ್ರೀತಿದ ಸಂತೋಷನ್ನೇ ಪಂಡ ನಮ್ಮ ಮಾತ ಸಹೋದರ ಸಮಾನರೇದು ನಮ್ಮೊಟ್ಟಿಗೂ ನಮ್ಮ ಪ್ರತಿ ಒಂಜಿ ಸುಖ ಕಷ್ಟೋಡು ಪಾಲ್ಪಡೆದು ನಮ್ಮೊಟ್ಟಿಗಿತ್ತಿನಾರು ಸಂತೋಷಣ್ಣೆ ಆರ್ನ ಪ್ರತಿ ವರ್ಷಲ ಪುಟ್ಟು ಪರ್ಬನು ನಾವು ಮಾತ ಅರ್ಥಗರ್ಭಿತವಾದ ಆಚರಣೆ ಮಲ್ತೊಂದಿತ್ತ ಕರಿನ ಕೆಲವಾತು ವರ್ಷದಿಂಚಿ ನಮ್ಮ ಕೈತಲ್ದ ಅಭಯಾಶ್ರಮಾದಿಪ್ಪು ಅಂಚನೆ ದೇರ್ಲು ಕಟ್ಟದ ಸೇವಾಶ್ರಮಾದಿಪ್ಪು ಇಂಚಿನ ಆಶ್ರಮಗಳಿಗೆ ಮಾತ ಪೋದು ಅಲ್ತ ಹಿರಿಯಕ್ಲೆಗೆ ಹಣ್ಣು ಹಂಪಲ ಅಂಚನೆ ಒಣಸದ ವ್ಯವಸ್ಥೆಯನ್ನು ಮಲ್ತದು ಅಲ್ಪ ಮಾತ ನಮ್ಮ ಒಟ್ಟಾದ ಸೇರಿದು ಆರ್ನ ಪ್ರೀತಿಡಿ ನಮ್ಮ ಮಾತ ಪಾಲ್ಪಡೆ ಹೊಂದಿತ್ತ ಕೋಡದ ದಿನತಲ್ಲ ಅಂಚನೆ ಈ ವರ್ಷ ಆರ್ನ ಅಜಿಪನೇ ವರ್ಷದ ಈ ಪುಟ್ಟು ಪರ್ಬದ ಕಾರ್ಯಕ್ರಮ ಆ ಕಾರ್ಯಕ್ರಮವನ್ನು ಇನಿ ನಮ್ಮ ಇಲ್ಲಲೇ ಆಯೋಜನೆ ಮಲ್ಪಂತ ತೀರ್ಮಾನ ಮಲ್ತಿತ್ತ ದಾನೇನ್ ಪಂಡ ಕೆಲವೊಂಜಿ ಆರ್ನ ಇತ್ಯದ ಆರೋಗ್ಯದ ಒಂಜಿ ವಿಷಯದ ನಿಮಿತ್ತವಾದ ನಮ್ಮ ಇಲ್ಲಲ್ಲಿ ಸಾಂಕೇತಿಕವಾದ ಆಚರಣೆ ಮಲ್ಪಂತ ತೀರ್ಮಾನ ಮಲ್ತಿತ್ತ ಆಂಡ ಮಾತಾರ್ನ ಬಂಧುಲು ಇಷ್ಟ ಮಿರ್ತಿರೇರು ಸುದ್ದಿಗೆ ಎಂದು ಆಯ್ನಾತ ಹೆಚ್ಚಿನ ಸಂಖ್ಯೆಡೆ ಬತ್ ನಾ ಮಾತಾ ಮೂಲ ಸೇರಿದಿಲ್ಲ ಅಂದು ಆರೆಗೆ ಕೊರಪನಂಚಿನ ಪ್ರೀತಿ ಅಂಚನೆ ಕೋಡದ ದಿನ ತಾನಿಡು ನಮ್ಮ ಆಶ್ರಮಗೂ ಪೋದು ಅಲ್ಪ ಹಿರಿಯಕ್ಲಿಗೆ ಮಾತೆರೆಗ್ಲ ಅಲ್ಪ ಒಣಸದ ವ್ಯವಸ್ಥೆ ಆದಿಪ್ಪು ಅಂಚನೆ ಅಲ್ಪ ಆಕಲೆಗೆ ಫಲವಸ್ತುಲೇನು ಮಾತ ಕೊರ್ದು ಪ್ರತಿ ವರ್ಷದಂಚನೆ ಈ ವರ್ಷಲ ಆ ಆಶ್ರಮದ ಹಿರಿಯಕ್ಲದ ಪೋದು ಆಶೀರ್ವಾದ ತನ್ನಂಚಿನ ಕೆಲಸ ಕಾರ್ಯ ಕೋಡದಿನ ತಾನಿ ಸಂತೋಷಣ್ಣೆ ಮಲ್ತದೇರು ನಮ್ಮ ಮಾತ ಪೀತೃ ಪಾತ್ರ ಏನ ಸಂತೋಷಣ್ಣೆ ಬಾರಿ ಪುರ್ಲುಡು ಇನಿ ತೇಲ್ತೊಂದು ನಲ್ತೊಂದು ನಮ್ಮ ಒಟ್ಟಿಗೂ ಈ ಕಾರ್ಯಕ್ರಮ ಪಾಲ್ಪಡೆದೆ ಕಾರ್ಯಕ್ರಮ ಒಂಜಿ ಯಶಸ್ವಿಗೆ ಆರು ಮಾತ ಮಟ್ಲ ಸಹಕಾರ ಕೊಡ್ತೇರಿ ಅಂಚನೆ ವಿಶೇಷವಾದ ಸಂತೋಷಣ್ಣೆ ದಾನೆಂದು ಪಂಡ ಆರು ಬೆಂದಿನೆಟ್ಟು ಒಂಜಿ ಪಾಲು ರಡ್ಡು ಪಾಲು ಅರ್ಧಿ ಉಂಡೆಲ್ಲ ಬಾಕಿದೇನು ಮಾತ ದೀನ ದಲಿತರಿಗೆ ಕಷ್ಟೊಡಿತನಕ್ಲೆಗೆ ಒಂಜಿ ಉಪಕಾರ ಮಲ್ಪನಂಚಿನ ಸೇವಾ ಮನೋಭಾವನೆಯನ್ನು ಆಡಿಡಿದು ಮುಟ್ಟ ಆರ್ನ ಜೀವನ ಅಳವಡಿಸೋ ಒಂದು ಬೈದೇರು ನಂಗೆ ಮಾತ ತೆರಿಲೆಕ್ಕನೆ ಯಾರು ಈತನೆಟಗೂ 7 ಇಲ್ಲಿನ ಕಟ್ಟದು ಅಕಲೆಗೆ ಆಯ್ತಾ ಇಲ್ಲದ ಪೂರ್ಣ ಪ್ರಮಾಣದ ವೆಚ್ಚವನ್ನು ಭರಿಸದು ಹಿಂದೂ ಸಂಪ್ರದಾಯ ಪ್ರಕಾರ ಇಲ್ಲೊಕ್ಕೆ ಲೆಂಚ ಮಲ್ಪಡ ಕೆಸರು ಕಲ್ಲು ಪಾಡು ನಡೆದು ಇಲ್ಲೊಕ್ಕೆಲ್ಲಿ ಮುಟ್ಟ ಮಾತ ಐನ ಕೆಲಸವನ್ನು ಮಲ್ಪದ ಇಲ್ಲಿಂದ ಕೀಲಿಕೈನ ಅಕಲ ಕೈಟು ಕೊರ್ದು ಅಕಲ ಇಲ್ಲದ ಸಹೋದರಿ ಅತ್ತನ ಇಲ್ಲದ ಒಂಜಿ ಮಗನಲ್ಲ ರೀತಿಡು ಆ ಕೆಲಸ ಕಾರ್ಯನ ಮಲ್ಪಾದ ಕೊಡ್ತೇರಿ ಇನಿತ ದಿನ ಆರ್ನ ಪುಟ್ಟು ಪರ್ಬದ ಹೊರತುಗು ಆರ್ನ ಎನ್ಮುನೆ ಇಲ್ಲಿ ಒಂಜಿ ಕೊರ್ಪನ ಬಗ್ಗೆ ಘೋಷಣೆ ಮಲ್ಪಲಿರಿ ಆಯ್ತ ಒಟ್ಟಿಗೆ ಆರು ಕಲ್ತದ ವಿದ್ಯಾಭ್ಯಾಸ ಪಡೆಯಿನ ಪ್ರಾಥಮಿಕ ವಿದ್ಯಾಭ್ಯಾಸ ಪಡೆಯಂತಿನ ಶಾಲೆ ಪಾನೇಳದ ಸರ್ಕಾರಿ ಶಾಲೆ ಈ ಶಾಲೆಗೆ ಶೋಕದ ಒಂಜಿ ಜೋಕ್ಲೆಗೆ ಸಭಾಂಗಣ ಜೋಕಲ್ನ ಕಾರ್ಯಕ್ರಮ ಮಾತ ಮಲ್ಪರೆ ಶೋಕದ ಒಂಜಿ ಸಭಾಂಗಣ ಬೋರ್ಡು ಮಲ್ಪನ ಒಂಜಿ ಚಿಂತನೆ ಮಲ್ತದು ಐನ್ಲ ಈ ಸರ್ತಿ ಮಲ್ಪಾತ್ ಕೊಟ್ಟನ ಒಂಜಿ ಇಚ್ಛಾಶಕ್ತಿ ಡರ್ಲರಿ ಐತೆ ಒಟ್ಟಿಗೆ ಅರ್ನ ಊರುಡು ಕೈತಲ್ದ ಬೋಲಿಯಾಡಿಪ್ಪುನಂಚಿನ ಕುರ್ನಾಡದ ದತ್ತಾತ್ರೇಯ ಸರ್ಕಾರಿ ಶಾಲೆಗಳ ಅಲ್ಪದ ಅಗತ್ಯಗೋಸ್ಕರ ಒಂಜಿ ಸಹಾಯಧನ ಪಂಡ ಒಂಜಿ 50,000 ರೂಪಾಯಿ ಕಾಸು ಸ್ವಲ್ಪ ಕೊರತು ಹೆಂಚಿನ ಕೆಲಸ ಕಾರ್ಯಲ್ಲಿ ಬಾವಡ ಮಲ್ಪವನಂಚೆ ಕೆಲಸ ಕಾರ್ಯಲ್ಲ ಸಂತೋಷನ್ನೇ ಮಲ್ಪೆಂದು ಒಂಜಿ ತೀರ್ಮಾನ ಮಲ್ತೇರಿ ಇನ್ನಿತ ದಿನ ಮಾತ್ರ ಮಾತ ಪ್ರೀತಿ ಪಾತ್ರೆ ಮಾತ ಮೂಲಭೂತ ಮಟ್ಟ ಸೇರಿದಿಲ್ಲ ಅಂಚನೆ ಬತ್ತ ಸೇರಿದಿನ ಮಾತ ಹಿರಿಯಕ್ಲೇನು ಒಂಜೇ ಪಾತ್ರೆ ಸ್ವಾಗತ ಕೋರೊಂದು ಮಾಧ್ಯಮ ಮಿತ್ರನ ಸ್ವಾಗತ ಕೋರೊಂದು ವಿಶೇಷವಾದ ಒಂಜಿ ಮಾತ್ರಗಳ ವಿನಂತಿ ಪೋಯಿ ವರ್ಷ ನಾವು ಮಾತ ಈ ಕಾರ್ಯಕ್ರಮನು ಮಲ್ಪನಾದ ಹೊರತುಗು ನಾವು ಮಾತ ಅರೆಗೆ ಶಾಲಾದಿಪ್ಪು ಅತ್ತಂದಾಂಡ ಫಲಪುಷ್ಪವನ್ನು ಕೊರ್ದು ಅರೆಗೂ ಶುಭಾಶಯ ಕೋರ್ನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದಿತ್ತ ಒಂಜಿ ಎಲ್ಲಿಯ ಆರೋಗ್ಯ ಸಮಸ್ಯೆಗಿತ್ತಿನ ಕಾರಣ ನಾವು ಮಾತ ಒಲ್ತೊಲ್ದು ಅಂಗಡಿ ಹಿಡಿದು ಒಂಜಿ ವಸ್ತುಲಿನ ಕಣತಿಪ್ಪ ಅವು ಒಂಜಿ ಚೂರಲ್ಲ ಸಮಸ್ಯೆ ಆರೆ ಬಲ್ಲಿ ಮನ್ಪನ ಒಂಜಿ ಇಚ್ಛಾಶಕ್ತಿ ಮಿತ್ತು ಏರ್ಲ ದಾಲ ಒಂಜಿ ಅರೆಗೆ
ಪುಷ್ಪನ್ ಕೊರ್ಪುನ ಆದಿಪ್ಪು ಅತ್ತಂದಾಂಡ ಹೂವೆ ಶಾಲನ್ ಪಾಡ್ನ ಆದಿಪ್ಪು ಬುಡ್ಚಿಂದ ಒಂಜಿ ನಮ್ಮ ತೀರ್ಮಾನ ಮಲ್ತದ ಐಕೆ ಮಾತೆಲ್ಲ ಸಹಕರಿಸಲಿ ನಮ್ಮ ಮಾತ ಈ ಪ್ರೀತಿಗೆ ಆರ್ನೊಟ್ಟಿಗೂ ಸೇರ್ನವೇ ಮಲ್ಲ ವಿಷಯ ಅಂಚಾದ ಮಾತೆರನಕ್ಕೆ ಸಹಕಾರ ಕೊರಡೊಂದು ವಿನಂತಿ ಮಲ್ತೊಂದು ಇನಿ ವಿಶೇಷವಾದ ದೀಪ ಪ್ರಜ್ವಲನೆ ಮಲ್ಪನ ಮುಖಾಂತರ ಆರು ಪುಟ್ಟು ಪರ್ಬನು ಆಚರಣೆ ಮಲ್ತೊಂದು ದಾನೆ ಪಂಡ ನಮ್ಮ ಹಿಂದೂ ಸಂಪ್ರದಾಯ ಪ್ರಕಾರ ಪ್ರತಿ ವರ್ಷಲ ಆರು ಹಿಂದೂ ಸಂಪ್ರದಾಯದ ಪ್ರಕಾರ ಪುಟ್ಟು ಪರ್ಬನ ಆಚರಣೆ ಮಲ್ತೊಂದು ಬರಂದಿತ್ತ ನಾವು ಮಾತ ಅರೊಟ್ಟಿಗೂ ಪಾಲ್ಪಡೆಯೊಂದಿತ್ತ ಇನಿ ಅಂಚನೆ ಆ ದೀಪನು ಅರ್ಲವನ ಮುಖಾಂತರ ಅರ ಪುಟ್ಟು ಪರ್ಬನು ಆಚರಣೆ ಮಲ್ತೊಂದುಲೇರು ವಿಶೇಷವಾದ ಮಲ್ಲ ಮಲ್ಲ ಗಣ್ಯಾತಿ ಗಿನ್ನೇರು ಆರ ಇಷ್ಟಮಿತ್ರರು ಹಿರಿಯಕಲ್ ಬತ್ತದ ನಮ್ಮ ಈ ಕಾರ್ಯಕ್ರಮ ಪಾಲ್ಪಡೆದುಲ್ಲೇರು ಐಟ್ ಒರಿಯನ ಪುದರ್ ಪಂಡ ಒರಿಯಾಗಿ ಬೇಜಾರಾವು ಅಂಚ ಮಸ್ತ್ ಜನ ಬತ್ತ ನಮ್ಮೊಟ್ಟು ಉಲ್ಲೇರು ಇತ್ತಿನ ಹಿರಿಯಕ್ಲೇಡು ಮಾತೆರ್ಲ ಆಕ್ಲೆ ಪರವಾದ 4 ಜನ ಹಿರಿಯಕ್ಲೆ ಬತ್ತು ದೀಪ ಪ್ರಜ್ವಲನೆ ಮಲ್ಪರಿಲ್ಲೇರು ಐತೆ ಒಟ್ಟಿಗೆ ಸಂತೋಷನೇ ಪಾಲ್ಪಡೆಯಲ್ಲೇರು ಅಂಚನೆ ಯಾರ ಕುಟುಂಬದಕ್ಕೆಲ್ಲ ಪಾಲ್ಪಡೆಯಲ್ಲೇರು ನಮ್ಮ ಮಾತ ಈ ಕಾರ್ಯಕ್ರಮ ಅಡು ಪೂರ್ಣ ಪ್ರಮಾಣ ಇತ್ತಿದ್ದು ಸಹಕಾರ ಕೊರದು ಕಾರ್ಯಕ್ರಮ ಯಶಸ್ಸಿಗೆ ಮಲ್ತುಕೊರಡೊಂದು ವಿನಂತಿ ಮಲ್ತೊಂದು ಶ್ರೀ ಕ್ಷೇತ್ರ ಕಣಂದೂರದ ಗಡಿ ಪ್ರಧಾನಿರು ಪದ್ಮನಾಭರಯ್ಯನೆ ಮಂಜು ಭಂಡಾರ್ಲು ಆರ್ನ ನಾರಿ ಗೊತ್ತದ ಹಿರಿಯರ್ಲ ಅಂಚನೆ ಆ ಕ್ಷೇತ್ರದ ದೈವದ ಕಡಿಬತ್ತದ ಸೇವೆ ಮಲ್ಪನ ಪದ್ಮನಾಭರಾಯ್ಕಲು ದೈದಿದು ಮಿತ್ತಂಗನಿಗೆ ಬತ್ತದು ಒಂಜಿ ದೀಪ ಪ್ರಜ್ವಲನೆ ಮಲ್ಪರೆ ಕೈ ಜೋಡಿಸೋಡೊಂದು ವಿನಂತಿ ಮಲ್ತೊಂದು ಐತೆ ಒಟ್ಟಿಗೆ ನಮ್ಮ ಹಿರಿಯರು ರಾಮರಯ್ಯನೆ ಗುಣಕರ ಆಲ್ವಯ್ಯನೆ ರಾಮರೈಕಲು ನಮ್ಮ ಈ ಬೋಳಿಯಾರದ ಅರಸು ಕುರಿಯರ್ತ ದೈವದ ಕಡಿ ಪೆತ್ತದು ಸೇವೆ ಮಲ್ತೊಂದು ಹಿರಿಯರು ದೈದಿದು ದೀಪ ಅರ್ಲ ದುಂಬು ಅರೊಂದು ವಿನಂತಿ ಮಲ್ತೊಂದುಲ್ಲೆ ಐತೆ ಒಟ್ಟಿಗೆ ಇನ್ನೊಳಿ ಸೋಮನಾಥೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರ ಚಂದ್ರಾಸ ಪೂಂಜಿಯರ್ಲ ಬರ್ತದೆ ಕೈ ಜೋಡಿಸೋಡು ಅಂಚನೆ ನಮ್ಮ ಹಿರಿಯರು ನಮ್ಮ ಅವೇತು ಜೋಕುಲಿಗೆ ವಿದ್ಯಾದಾನ ಮಲ್ತದೆ ಐತೊಟ್ಟಿಗೂ ಸಮಾಜ ಸೇವೆ ಮಲ್ತು ಮತ್ತು ಮಲ್ತದೆ ನಮ್ಮ ಬಣ್ಣ ಸಂಘದ ಅಧ್ಯಕ್ಷರಾದ ಸೇವೆ ಮಲ್ತೊಂದು ರವೀಂದ್ರ ಕಲ್ಲಿಮಾರ್ ಬೆರ್ಲ ಬತ್ತು ಕೈ ಜೋಡಿಸೋಡು ಮಲ್ತೊಂದು ಅಂಚನೆ ಹಿರಿಯರು ನಾಗರಾಜ್ ಭಟ್ರು ನಮ್ಮ ಅಮ್ಮೆಂಬಲ ಸೇವಾ ಸಹಕಾರಿ ಸೊಸೈಟಿದ ಪ್ರಬಂಧಕರಾದ ಮಸ್ತ್ ವರ್ಷ ಸೇವೆ ಮಲ್ತದೆ ಇಲ್ಲಿ ನಮ್ಮೊಟ್ಟು ಕೈ ಜೋಡಿಸಿದರು ದೈದಿದ್ದು ಅಂಚನೆ ರಾಘವೇಶ್ವರ ಮಠದ ಸಿಒ ಆದ್ಲ ಸೇವೆ ಮಲ್ತೊಂದು ನಾಗರಾಜ್ ಭಟ್ರು ಆರ್ಲ ಕೈ ಜೋಡಿಸೋಡೊಂದು ವಿನಂತಿ ಮಲ್ತೊಂದು ಟೋಳದ ರಾಮದೂಸನ್ನೆ ಮೆರ್ಲ ದೈದಿದ್ದು ಮಾತೆರ್ಲ ಒರಿಯರಿಗೆ ಗಣ್ಯಾತಿ ಗಣ್ಣಿಲ ವಿಷಯ ಬಂಡೆ ಗಣ್ಯಾತಿ ಗಣ್ಣಿಲ ಉಳ್ಳೇರಿ ಅಂಡ ಮಾತೆರಿಗ್ಲ ಕಾರ್ಯಕ್ರಮ ಪಾಲ್ಪಡ್ಯಾರೆ ನಂಗೆ ಸಾಧನೆ ಮಲ್ತನೇನು ಸಮಾಜಗೂ ಸಮರ್ಪಣೆ ಮಲ್ತದು ಈ ಪುಟ್ಟು ಪರ್ಬನು ಆಚರಣೆ ಮಲ್ತೊಂದುಲೇರಿ ಸಂತೋಷನಾಗಿ ಮಾತೆರ್ಲ ಕೂಲ್ ನಲ್ತದೆ ಕರತಾಳದ ಮುಖಾಂತರ ಪುಟ್ಟು ಪರ್ಬದ ಶುಭಾಶಯನ್ನು ಕೋರ್ಕಂದು ವಿನಂತಿ ಮಲ್ತೊಂದು ಪದ್ಮನಾಭರಯ್ಯನೆ ಮಂಜು ಭಟ್ಟಾರ್ಲು ರಡ್ಡು ಶುಭಾಶಯದ ಪಾತ್ರೆ ವಿನಂತಿ ಮಲ್ತಾರೆ. ನಮಸ್ಕಾರ. ಸಂತೋಷ ಪುದರಡೆ ಮಾತರಿಗಳ ಸಂತೋಷದ ಆಹ್ಲಾದಕರಣ ವಾತಾವರಣಗಳು ನಡತುದನು ಯಾ ನಂಬಿನಂಚನ ಗ್ರಾಮದ ಸುರೇಶ್ವರಿ ಅಂಚನೆ ನನ್ನ ಆರಾಧ್ಯ ಮೂರ್ತಿ ಆಯ್ನನ್ನು ಕಡಂತೂರು ಕ್ಷೇತ್ರದ ಅರಸು ದೈವಲು ತೋಡಗು ಕಿನಾರಪ್ಪೆ ದುರ್ಗಲಾಯಿ ಉಳ್ಳಾಲ್ದಿ ಬಂಟ ಜಾವದೆ ಪರಿವಾರ ದೈವಲು ಅಂಚನೆ ಈ ಕ್ಷೇತ್ರದ ಸಂಬಂಧಪಟ್ಟನ ಗ್ರಾಮದ ಸೂರೇಶ್ವರ ದೇವರು ಸೋಮನಾಥ ದೇವರು ಅಂಚನೆ ಅವಳು ಕಲ್ಲುರ್ಟಿ ಪಂಜುರ್ಲಿ ಪರಿಸರ ಹಿಡಿತಿನ ಮಾತಾ ಶಕ್ತಿಲಿ ಮಾತಾ ಹಿರಿಯಾಗ್ಲಿ ನಮ್ಮ ಪೂರೋಡು ಸಂತೋಷವನ್ನು ಕೊರನಂಚನ ನಮ್ಮ ಹಿರಿಯಾಗ್ಲಿ ಆಗ್ಲೇನು ಮಾತಾಡಲಿ ಪುತ್ತದ ನೆನಬರಿಕೆ ಬಂದು ನಿಜವಾದ ಭಾರಿ ಸಂತೋಷ ಆಗ್ಬೋದು ಯಾನೆಲ್ಲ ಸಂತೋಷನ ಒಂಜಿ ಶಾರೀರಿಕವಾದ ಬತ್ತನ ಅನಾರೋಗ್ಯದ ಮಿತವಾದ ಭಾರಿ ವೇದನೆ ಅವೊಂದಿತ್ತನೆ ಯಾನ ನಂಬಿದ ಶಕ್ತಿಡ ಪ್ರಾರ್ಥನೆ ಎಲ್ಲ ಮಾಡ್ತದೆ ಅಣ್ಣ ಮಾತಾಡ್ಲ ಒಂಜಿ ಸೊರೊಟ್ಟು ನೂದೆಟ್ಟು ಸರಿ ಉಂಡು ಆರೋಗ್ಯಡು ಮಾತ್ರ ಒಂಜಿ 50% ಅವು ಸರಿಯಾವು ಅನ್ಪಡೆ ಯಾನು ನಂಬಿನ ಚಿನ್ನ ಶಕ್ತಿಲಿ ಇದು ಸರಿ ಮಲ್ಪೇರು ಅನ್ಪಡೆ ಅನ್ನ ವಿಶ್ವಾಸ ಮಲ್ಪೇರೆ ದಾಯ ಪಂಡ ಸಂತೋಷ ಪಂಡ ರಾಜಕೀಯ ಹೊಡಿತಂದಾಂಡಲ್ಲ ವಾ ಒಂಜಿ ಪಾರ್ಟಿದಾಗಲ್ಲ ನಿಷ್ಠುರಾವಂದೆ ಆತ ಒಂಜಿ ಅನ್ಯೋನ್ಯತೆ ಹಿಡಿತದೆ ಏರೆಲ್ಲ ಗೊತ್ತಾಂದು ಆ ಪಾರ್ಟಿ ಉಪ್ಪುಂಡು ಆಂಡಲ್ಲ ಆ ನಮ್ನಡೆ ಇತ್ತದೆ ಅವತ್ತಂಜ ಆ ಸಹನಾಶೀಲ ನಿಜವಾದ ವಿದುರ ನೀತಿ ಇತ್ತನೆ ಧರ್ಮರಾಯಡ ಎಡ್ಡ ಗುಣ ಇತ್ತನೆ ಧರ್ಮಾತ್ಮ ಆದಿತ್ತನೆ ಸತ್ಯಸಂಧೆ ಇರ್ತನೆ ಆಂಡ ಆ ವಿದುರನೆಲ್ಲ ಧರ್ಮರಾಯ ರಡ್ಡು ನೀತಿಲ್ಲ
ನಮ್ಮ ಸಂತೋಷದ ಉಂಡು ಎಂಕ್ಲ ನಾರೇ ಗೊತ್ತದ ತರವಾಡದ ಇಲ್ಲದ ಸಂಸಾರಗಳ ಸಂತೋಷನಂಚಿನ ಜನಕ್ಕೂ ಬೋಡು ಒಂಜಿ ಟೀಕೆ ಒಂಜಿ ಟಿಪ್ಪಣಿ ಒಂಜಿ ಪಿರವಡ್ದು ಪನ್ಪಣ ಒಂಜಿ ದುಂಬುಡು ಪನ್ಪಣ ಒವ್ವುಲ ಇಜ್ಜ ಅಂದ್ರೆ ನಿಷ್ಕಲ್ಮಶವಾಯಿ ನಂಚಿನ ವ್ಯಕ್ತಿ ಬಂಡ ಸಂತೋಷ ಸಂತೋಷನ ರೀತಿ ನಡಪೇರ ನಂಗೆ ಮಾತ್ರ ಮಸ್ತ್ ಬಂಗಾವು ದಾಂಡ ಒವ್ವುಲಾಂಡಲ್ಲ ಒಂಜಿ ಕೋಪ ಬಂದ ನಂಗೆ ಪಾತಿರ್ದು ಬೋವು ಅಡ ಅಂಚಿನ ಒಂದು ಇಜ್ಜ ಅಂದ ಐತೆ ಎಂಕ್ಲ ಇಲ್ಲಲ್ಲ ಒಂದುಂಡು ಎಂಕ್ ಮಸ್ತ್ ಸಂತೋಷ ಹುಷಾರಾವಡು ಆಯ್ನಾಥ ಶೀಘ್ರೋಡು ಎಂಕ್ಲ ಇಲ್ಲ ನನ ಮುಂದುವರಿಯೋಡು ಅನ್ಪಣ ಭಾವನೆ ಎಂದ ಮಸ್ತ್ ಉಂಡು ಏರೇಗಿಲ್ಲ ಇಲ್ಲಲ್ಲ ಅಂಚನೆ ಕುಟುಂಬಡು ಬಂದು ಮಾತಾಡಲ ಬತ್ತನ ಒಂಜಿ ವೇದಿಕೆ ಇಡ್ಲ ಇಲ್ಲದ ಕ್ಲೈ ಒಂಜಿ ನಮ್ಮನೆ ಬೇಜಾರ ಅಂದು ಕೆಲವು ಇಲ್ಲಲ್ಲಿ ಒರಿ ಪಾತ್ರನ ಬೊಕ್ಕರೆ ವಿರುದ್ಧ ಪಾತ್ರನ ಎಲ್ಲ ಉಳ್ಳಿ ಸಮಸ್ಯೆ ಸೃಷ್ಟಿ ಮಾಡ್ಬಿಡಕ್ಲು ಒಳ್ಳೆಯರಿ ಅಂಡ್ ಕೆಲವು ಮಾತ ಮಲ್ತನ ಕಕ್ಕ ಮಾಡು ಅಕ್ಲೆ ಬೊಚ್ಚಂದನ ಪಾತ್ರ ದಪ್ಪನಾಗ ಸಂತೋಷ ಎಂಡ ಪಂಡದತ್ತನು ಮಾತ ಸರಿ ಹತ್ತು ಎಂಡ ಬಂತನ ಉಂಡು ಎತೋ ಸರ್ತಿ ಅಂಡ್ ಆ ಗುಣ ಮಾತಾರಿಗಳ ಒಪ್ಪುಜಿ ಅಂಚ ಅದು ಇನ್ನಿತ ಪುಟ್ಟು ಬನ ವರ್ಷ ಮುಟ್ಟ ಆನಂದ್ ತೋಜುಡು ನಿಜವಾದ ಯಾನು ಮುಡಿಪದ ಶಾಲೆಗೆ ಬಂದಾಗ ಎಲ್ಲಪ್ಪನಾಗ ಈ ಕುಯ್ದಲ್ಲಿಗೆ ಬರ್ತದೆ ಒಂಜಿನ ತಿಂಗಳು ಯಾನ್ ಮೂಲ ಇತ್ತೆ ಅಪ್ಪ ಚಡ್ಡಿ ಪಾಡೊಂದನತ್ತನ ವ್ಯಕ್ತಿ ಸಂತೋಷ ಅಂಡ್ ಆ ಗುಣೋಡ್ದ ಅದು ಬೊಕ್ಕ ದೇವರ ನಲ್ಲ ಭಕ್ತಿ ಓಡೇ ಪೋಣು ನಾಡಲ್ಲ ಅವನ ಹಿರಿಯಕ್ಲೆಗೆ ಪುಣ್ಯ ಪಾಡ್ನಿ ಅಂದ್ರೆ ದೈವ ದೇವರನ್ನು ಮಲ್ಪಡ್ಪಂಡ ನಿಜವಾದ ಧರ್ಮೋ ರಕ್ಷತಿ ರಕ್ಷಿತ ಆ ಧರ್ಮಗೂ ಸರಿಯಾದ ಏರು ನಡಪುವರ ಆ ಧರ್ಮ ಅಕ್ಲಿನ ಏಫಲ ಕಾಪುಂಡು ನಿಜವಾದ ಆ ಒಂಜಿ ವ್ಯಕ್ತಿತ್ವ ಇರ್ತದೆ ಆ ಒಂಜಿ ಗುಣ ಇರ್ತದೆ ಆ ಒಂಜಿ ಸತ್ಯಸಂಧತೆ ಇರ್ತದೆ ಆ ಒಂಜಿ ಬಡವರಿಗೆ ಮರುಗುನಂಚಿನ ವ್ಯಕ್ತಿ ಇರ್ತದೆ ಇಲ್ಲಿ ಜನನಕ್ಲಿಗೆ ಇಲ್ಲು ಕೊರ್ಪುನಂಚಿನ ವ್ಯಕ್ತಿ ಇರ್ತದ ಒಂಜಿ ಜನ ಇತ್ತನು ಅಂಡ ಅಂಚಿನ ಅಕ್ಲಿಗೆ ದೇವರನ ಅನುಗ್ರಹ ಒಪ್ಪ ಅಂದ ನಿಜವಾದಲ ಒಪ್ಪು 100% ಒಪ್ಪು ಅನ್ನ ಒಂಜಿ ವಿಧಿ ಬರೆತನ ಉಂಡು ಇಂಚಿನ ಒಂಜಿ ಸಂದರ್ಭಡು ಅನಾರೋಗ್ಯನಿಗೆ ಬರ್ಪನ ಉಂಡು ಐನ್ ನಂಗೆ ತಪ್ಪಾರ ಆಪುಜಿ ಅಣ್ಣ ಐಕ್ ದೇವರನ ಕ್ಷಮೆ ಇಜ್ಜ ದಶರಥಗೆ ಜೋಕ್ಲ ಆಪುಜಿ ಮಂಡದೆ ಇತ್ತಂದು ಆನಲ ಆ ಪುತ್ರ ಕಾಮೇಶ್ಟಿ ಯಾಗ ಮಲ್ತಿರ್ನ ಅಂಡ ಆಗ ಜೋಕ್ಲಾಪು ನಮ್ದು ಇಜ್ಜಾಂಡ ಅಂಚ ಅದು ಆಯುಷ್ಯ ಉಂಡು ಶತಮಾನಂ ಭವತಿ ಪಂಡದು ನನಲ 100 ವರ್ಷದ ಆಯುಷ್ಯ ಒಪ್ಪಡು ದಯತರ ಇಂಚಿನಕ್ಲಿ ಇತ್ತಿರ್ನಾಡ ಏತೋ ಬಡವರಿಗೆ ಬಂಧುಲಿಗೆ ನೆಂಟರಿಗೆ ಇಷ್ಟರಿಗೆ ಮಾತ್ರ ಸಹಾಯ ಉಂಡು ಅಂಚ ಅದು ಇತ್ತ ಪಾತ್ರ ನನಲ ಮಸ್ತ್ ಜನ ಒಳ್ಳೆರಿ ಎನ್ ದೇವರಡು ಒಂಜೇ ನಟ್ಟುನಿ ಆಯ್ನಾಥ ಶೀಘ್ರೋಡು ಸಂತೋಷು ಗುಣ ಅದು ಆಯನ ಕಟ್ಟು ನನಲ ಎಡ್ಡೆಡ್ಡೆ ಕಾರ್ಯಪ್ಪನಂಚಿನ ಒಂಜಿ ಶಕ್ತಿನಿ ದೇವರಿಗೆ ಅನುಗ್ರಹ ಮಲ್ಪಡು ಪಂಡದು ಮಾತೆರೆಗಳ ಎನ್ನ ಕುಡೋರ ಹೃದಯಾಂತರಾಳದ ನಮನ ಸಲ್ಲಿಸ ಒಂದು ಅವಕಾಶವರ್ನಿಗೆ ವಂದನೆ ಮಲ್ತೊಂದು ಎನ್ನರಡು ಪಾತ್ರಗಳು ಉಂಟಾವೆ ಸರ್ವೇ ಜನ ಸುಖಿನೋ ಭವ ಆಶೀರ್ವಾದ ಮಲ್ತನಂಚಿನ ನಾರ್ಯ ಕ್ಷೇತ್ರದ ಗಡಿ ಪ್ರಧಾನರಾಯನಂಚಿನ ಪದ್ಮನಾಭರೈ ಯಾನೆ ಮಂಜು ಮಂಡಲಿಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸ ಒಂದು ಸಂತೋಷ ಐತೆ ಭಾರತ ಮಾತೆಗೆ ಪುಷ್ಪಾರ್ಚನೆ ಮಲ್ಪನ ಮುಖಾಂತರ ಆರು ಪುಟ್ಟು ಪಾರ್ಪನ ಆಚರಣೆ ಮಲ್ತೊಂದ್ಲೇರಿ ಬಲೋ ಭಾರತ್ ಮಾತಾಕ್ಕೆ ಬಲೋ ಭಾರತ್ ಮಾತಾಕ್ಕೆ ಬಲೋ ಭಾರತ್ ಮಾತಾಕ್ಕೆ ಅರಿಗೆ ಏತ್ ದೇಶಾಭಿಮಾನ ಅಂತ ಬಂಡ ಅರಿ ಈತ ಇಲ್ಲಿ ಕಟ್ಟ ಅದು ಕೊರಿಯರಿ ವಾ ಇಲ್ಲಿಗ್ಲ ಆರ್ನ ಪುದರಾವಡ ಆರ್ನ ಕುಟುಂಬದ ಪುದರಾವಡ ಇಲ್ಲದ ಪುದರಾವಡಿ ಏ ದೀತಿಜೇರಿ ಆರ್ ನಮೋ ಪನ್ಪುನ ಒಂಜಿ ಪುದರ್ ದೀತೆ ನಮ್ಮ ದೇಶದ ಧೀಮಂತ ಪ್ರಧಾನಿ ದೇಶ ಕಟ್ಟುಡೊಂದು ಈತ ವರ್ಷಡು ರಾತ್ರಿ ಪಗಲ್ ಬೆಂದು ದಿಪ್ಪನ ನರೇಂದ್ರ ಮೋದಿಲೇನ ಪುದರ್ ಇಡೀ ಪ್ರಪಂಚದ ಪ್ರಜ್ವಲ ಆವಡು ಆರ್ ಮಲ್ಪನ ಸೇವೆಗೆ ನಮ್ಮರ್ದಾದ ಆವಡು ಪನ್ಪನ ಒಂಜಿ ದೇಶಾಭಿಮಾನದ ಮಿತ್ತು ನಮೋ ಪನ್ಪನ ಪುದರ್ದ ಮುಖಾಂತರ ನಮೋ ಕುಟೀರಾನ್ ಪುದರ್ದಿದ್ದು 7 ಇಲ್ಲಿನ ಕಟ್ಟಾದ ಕೊರ್ದು ಈ ಸರ್ತಿ ಹೆಣ್ಮಗು ಹೊರಮಗು ಘೋಷಣೆ ಮಲ್ತೊಂದಿಲ್ಲಿರಿ ಇನ್ನಿತ ಈ ಪುಟ್ಟು ಪರ್ಬದ ಆರ್ನ ದಿನತ ಶುಭಾಶಯನ ಕೊರ್ರೆ ರವೀಂದ್ರ ರಯ್ಯನ ಕಲ್ಲಿಮಾರು ನಮ್ಮ ಅಧ್ಯಾಪಕರಾದ ಸಂತೋಷ್ ಅನ್ನಗ್ಲ ಒಂಜಿ ಶಿಕ್ಷಕರಾದ ಸೇವೆ ಸಲ್ಲಿಸ್ತಿದ್ದೀರಿ ಆಯ್ತು ಒಟ್ಟಿಗೆ ಆರು ಮಸ್ತ್ ಸಂಘ ಸಂಸ್ಥೆ ಬಿಂದು ನಮ್ಮ ಉಳ್ಳಾಲ ಬಂಟು ಸಂಘದ ಅಧ್ಯಕ್ಷರ ಸೇವೆ ಸಲ್ಲಿಸೋದ್ಲೇರಿ ಸಂತೋಷನ ಪುಟ್ಟು ಪರ್ವದ ನಿಮಿತ್ತ ಎರಡು ಶುಭಾಶಯದ ಪಾತ್ರಂದು ಮಾಸ್ಟರ್ ವಿನಂತಿ ಮಾಡ್ತದೆ ನಮ್ಮ ಮಾತ ಇನ್ನಿ ಸಂತೋಷ್ ಕುಮಾರ್ ಬೋಳಿಯಾರ್ನ ಈ ಒಂಜಿ ಇಲ್ಲಲ್ಲಿ ಬಾರಿ ಒಂಜಿ ಖುಷಿತ ವಿಚಾರ ಬರ್ತದೆ ಸೇರೊಂದಿಲ್ಲ ಬಾರಿ ಸಂತೋಷದ ವಿಚಾರ ನಮ್ಮ ಎಲ್ಲ ದುಃಖ ಅನ್ಬಿಡಂತಿನ ಅಗತ್ಯನೇ ಇಜ್ಜಿ ಬಾರಿ ಸಂತೋಷದ ವಿಚಾರಗೂ ನಮ್ಮ ಮಾತ ಮೂಲ ಬರ್ತದೆ ಸೇರ್ದುಲ್ಲ ಸಂತೋಷ ಎಂದು ಬಂದಾಗ ಬಾರಿ ಆರ್ನ ವಿಚಾರ ಪನಿಯರ್ನೇ ಸಂತೋಷ ಆಗ್ಬಿಡ್ದು ಅದಂಡ ಒಂಜಿ ಆರ್ವರಿ ಒಂಜಿ ಧಾರ್ಮಿಕ ಮುಂದಾಳು ಆದು ಒಂಜಿ ಸಮಾಜ ಸೇವಾ ಕಾರ್ಯಕರ್ತೆ ಆದು ಮಾತ್ರ ತಂದೆ ಒಂಜಿ ಪ್ರಗತಿಪರ ಕೃಷಿಕೆ ಆದು ಒಂಜಿ ಇಲ್ಲದ ಒಂಜಿ ಎಡ್ಡೆ ಯಜಮಾನಿ ಆದು ಮಾತ್ರ ತಂದೆ ನಿಕ್ಲು ಮಾತ ಈತ ಸಂಖ್ಯೆ ಒಂದು ಸಂತೋಷರೇ ಮಾತರೆಲ್ಲ 12 ಮೂಲ ಜಾಗ ಯಾರಂದು
ಆಂಡಲ ನಿಖಿಲ್ ಆರು ಪಣಂದೇನೆ ಕೆಲವು ಭಾರಿ ಸಂಕೀರ್ಣ ಮಕ್ಕಳು ಬತ್ತು ಮೂಲ ಸೇರಿದುಲ್ಲಾರೆ ನಿಖಿಲ್ ಸೇರ್ ನಂಜಿ ಅಂಜ ದಯ ಸೇರಿದಲ್ಲಾರು ಬಂಡ ಸಂತೋಷದ ಮನ್ಪುಣ ಒಂಜಿ ಪ್ರೀತಿ ಗೌರವ ನಿಖಿಲ ಮನಸ್ಸಿನ ಇತ್ತಿನದಾದ ನಿಖಿಲ್ ಇಂಚ ಮಾತ ಸೇರೊಂದುಲ್ಲರಿ ಇಂಚಿನ ಒಂಜಿ ವ್ಯಕ್ತಿತ್ವ ಇತ್ತಿನಂಚಿನ ಒಂಜಿ ನರಮಾಣಿ ಒವ್ವೇ ಜಾತಿ ಆವಡು ಒವ್ವೇ ಧರ್ಮ ಆವಡು ಒವ್ವೇ ವರ್ಗ ಆವಡು ಒವ್ವೇ ಪಕ್ಷ ಆವಡು ಆರೆಗೈಟ್ ಭೇದ ತೋರ್ಪವನಂಚಿನ ಜನ ಅತ್ತೆ ವ್ಯಕ್ತಿನ ತೂಪುನಂಚಿನ ಜನ ಮುಖ್ಯವಾದ ಜನ್ಮ ಕೊರ್ನಂಚಿನ ಅಪ್ಪೆ ಅಮ್ಮೆ ಅಕ್ಲೆಗೆ ಭಾರಿ ಗೌರವ ಪ್ರೀತಿ ಶ್ರದ್ಧಾಭಕ್ತಿ ತೂಪುನಂಚಿನ ಒಂದು ವ್ಯಕ್ತಿ ವಿದ್ಯೆ ಕೊರ್ನಂಚಿನ ಗುರುಕುಲೇನೆ ಭಾರಿ ಒಂಜಿ ಗೌರವಡು ತೂಪುನಂಚಿನ ಒಂಜಿ ವ್ಯಕ್ತಿ ಆರ್ನ ಕೈಪತ್ತನಂಚಿನ ಏರು ಧರ್ಮಪತ್ನಿ ಉಳ್ಳೇವೆ ಆ ಧರ್ಮಪತ್ನಿಗೆ ಭಾರಿ ಗೌರವ ಕೊರ್ಪುನಂಚಿನ ಆರ್ನೊಂಜಿ ಬದುಕಿದ ಸಂಗಾತಿ ಆದ ತೂಪುನಂಚಿನ ವ್ಯಕ್ತಿ ಯಾರು ಅಂಚಿತ್ತಿ ಒಂಜಿ ಕೌಟುಂಬಿಕವಾಯಿನಂಚಿನ ಒಂಜಿ ಹಿನ್ನೆಲೆ ಇತ್ತದೆ ಆ ಒಂಜಿ ಯಜಮಾನಿತ್ವನಾರು ಬಾರಿ ಪೊರ್ಲು ನಿಭಾಯಿಸುವ ಒಂದು ಉಪ್ಪುನಂಚಿನ ವ್ಯಕ್ತಿ ಆದುಳ್ಳೇರು ಇನಿ ನಮ್ಮ ಏಪಲ ಜಂತೂನಾಮ ನರಜನ್ಮ ದುರ್ಲಭಂ ಒಂದು ಪಾತೆರ ಉಂಡು ಮನುಷ್ಯ ಜನ್ಮನೇ ಭಾರಿ ಶ್ರೇಷ್ಠವಾಯಿನ ಅಂದು ನಮ್ಮ ಏಪ ಪುಟ್ಟಣ ಏಪ ತೈಪನ ಅಂದು ಮುಖ್ಯತೆ ಹುಟ್ಟು ಸಾವಿನ ಮಧ್ಯೊಡುಪುನಂಚಿನ ಬದುಕು ಭಾರಿ ಮುಖ್ಯವಾದುಂಡು ಅಂಚಾದೆ ನಮ್ಮ ಆ ಬದುಕಡೆ ದಾದಾನ ನಮ್ಮ ಎಡ್ಡೆ ಕೆಲಸನು ಮಲ್ತೊಂದು ಇತ್ತನ್ನ ಅಂಡ ನಮ್ಮ ಬದುಕು ನಮ್ಮ ಪುದರೆ ಏಪಲ ಶಾಶ್ವತವಾದ ಉಪ್ಪುನು ಅಂಚಿತಿ ಜನಕ್ಲ ಮನಸ್ಸಿನ ಗೆಲ್ತಿನ ಜನ ಕೆಲಸನಾರೆ ಮಲ್ತೊಂದುಲ್ಲೇರೆ ಮುಖ್ಯವಾದ ಇನಿ ಅಜಿಪ್ಪನೇ ವರ್ಷದ ಆರ್ನ ಪುಟ್ಟು ಬರ್ಬೋನು ಆಚರಣೆ ಮಲ್ತೊಂದುಲ್ಲೇರೆ ಆರ್ನ ಅಜಿಪ್ಪನೇ ವರ್ಷ ಅಂದ್ಮಣ ಮುಖ್ಯವಾದ ಈ ಇರುವ ವರ್ಷ 5 ವರ್ಷ ಅಜ್ಪ ವರ್ಷ 75 ವರ್ಷ 100 ವರ್ಷಗೂ ವಿಶೇಷವಾಯಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಮಹತ್ವಲ ಉಂಡು ಆ ಒಂಜಿ ಹಿನ್ನೆಲೆ ದಯಂದ ಅಕ್ಲಿನ ಮಾತ ಒಂಜಾತ್ ಜನಕ್ಕುಲು ಎಡ್ಡೆ ಮನಸ್ಸುಡೆ ಒಂಜಿ ಆಶೀರ್ವಾದ ಮಲ್ತಿನ ಆರ್ನ ಆಯುಷ್ಯಲ ದಾನೆ ಆಪುನು ವೃದ್ಧಿ ಆಪುನು ಒಂದು ಮನ್ಪುನ ಒಂಜಿ ಪಾತೆರ ನಮ್ಮ ಧರ್ಮಗ್ರಂಥಗಳು ಬಂಡೊಂದು ಬತ್ತಿ ನಂಜಿ ಪಾತೆರ ಅಂಚಾದೆ ಈ ಸಂದರ್ಭ ಒಂಜಿ ಎಡ್ಡೆ ಅವಕಾಶಲ ತಿಗುದಿನಿ ನಿಖಲ ಮಾತೆಲ್ಲ ಸೇರ್ದು ಆರನ ಈ ಒಂದು ಅಜಿಪ್ಪನೇ ವರ್ಷದ ಈ ಒಂಜಿ ಪುಟ್ಟು ಬರ್ಬದ ಈ ದಿನತ್ತಾನಿ ಅಕ್ಕಲೆ 6 ಮಲ್ತಿನ ಒಂಜಿ ಸೇವೆನ ನೆನಪು ಮಲ್ತೊಂದು ಆರ್ನ ಮಿತ್ತದ ಓ ಒಂಜಿ ಕಾರ್ಯಭಾಗ ಉಂಡ ಐಲ್ನ ಪೊರ್ಲುಡೆ ಮನ್ಪುಣಂಚಿನ ಒಂಜಿ ಶಕ್ತಿನಿ ಆ ದೇವರು ಆರಾಧನೆ ಮಲ್ತಿನ ದೇವರು ಮಾತೆರ್ಲ ಆರೆಗೆ ಸಂಪೂರ್ಣವಾಯಿನ ಅನುಗ್ರಹವನ್ನು ಮಲ್ಪೊಡು ಬಂದ್ಬಿಡ ಸದುದ್ದೇಶಡು ಇತ್ತೆ ನಮ್ಮ ಮಾತ ಮಲ್ತು ಪ್ರಾರ್ಥನೆ ಮಲ್ತೊಂದಲ್ಲ ಇತ್ತೆ ಆರ್ನ ಪುಟ್ಟು ಬರ್ಬದ 10ನೇ ವರ್ಷದ ಈ ಪುಟ್ಟು ಬರ್ಬಗು ಎನ್ಮನೆ ಇಲ್ಲಿನಾರು ಕೊರೊಂದುಲ್ಲೇರಿ ಇಂದು ಮಾತ ದಾನಗಳ ಭಾಳ ಶ್ರೇಷ್ಠವಾಯಿನ ದಾನ ವಿದ್ಯಾದಾನ ಅನ್ನದಾನ ಅಭಯದಾನ ಔಷಧಿ ದಾನ ಬೇರೆ ಬೇತೆ ದಾನಗಳು ಉಂಡಿಗೆ ರಕ್ತದಾನ ಒಂದು ಮಾತ ಭಾರಿ ಶ್ರೇಷ್ಠವಾಯಿನ ದಾನ ಆ ಶ್ರೇಷ್ಠವಾಯಿನ ದಾನದಲ್ಲಿ ಈ ಆಶ್ರಯ ಕೊರ್ಪಣಂಚಿನ ಈ ಒಂಜಿ ದಾನ ಭಾರಿ ಮಲ್ಲ ದಾನ ಆದುಂಡು ಇಂಚಿತ್ತಿ ಎನ್ಮುನೇ ಇಲ್ಲಿನಾರು ನಮ್ಮ ಒಂಜಿ ಈ ಸಂದರ್ಭಡು ಕೊರೊಂದುಲ್ಲೇರಿ ಮುಖ್ಯವಾದ ನಮ್ಮ ನೆನಪು ಮಲ್ಪಡು ಬೇರೆ ಎದುರುಳ್ಳೇರಿ ನಮ್ಮ ದೇಶ ಇನ್ನಿ ಒರಿದಿನಿಂದ ಬಂಡ ಎರಡ್ದಾದ ಬಂಡ ಬೇರೆಡ್ದಾದ ಬಂಡ ಖಂಡಿತ ತಪ್ಪ ಒಂದು ಆರ್ನ ಪುದರಡೆ ಇನ್ನಿ ಸಂತೋಷರಿ ಒಂಜಿ ಈ ಒಂಜಿ ಜನ್ಮದಿನ ಆಚರಣೆ ಮಲ್ತೊಂದು ಒಂಜಿ ಪಾಪದಗಳಿಗೆ ಒಂಜಿ ಇಲ್ಲಿನ ಕೊರತೆಯಿಂದ ಬಂಡ ಅವು ನಿಜವಾದಲ ಒಂಜಿ ಎಡ್ಡೆ ಕಾರ್ಯ ನೇನೆ ನನಾತಾರು ಮುಂದುವರಿಸೊಂದೇ ಪೋಡೆ ಇಂಚಿತ್ತಿ ಎಡ್ಡೆ ಒಂಜಿ ಸೇವೆ ಮಲ್ಪನಂಚಿನ ಸೌಭಾಗ್ಯಲ ಆರೆಗೆ ತಿಕ್ಕಡೆ ಜನ್ಮ ಕೊರ್ನಕ್ಲ ಆ ಒಂಜಿ ಅನುಗ್ರಹ ಅಕ್ಲೆಗೆ ಆರೆಗೆ ಉಪ್ಪಡೆ ಐತೊಟ್ಟಿಗೆ ನಿಕ್ಲು ಮಾತ ಸೇರ್ದುಪ್ಪನ ಪ್ರೀತಿಡೆ ಬತ್ ಸೇರ್ನಂಚಿನ ನಿಕ್ಲು ಮಾತೇನಲ್ಲ ಆ ಒಂಜಿ ಆಶೀರ್ವಾದ ಆರೆಗೆ ಉಪ್ಪಡೆ ಇನ್ನು ನನ್ನ ಮಿತ್ತುಗಳ ಇದೇ ರೀತಿ ಆರೆ ಪ್ರತಿ ವರ್ಷಲ ನೇನು ಈ ಒಂಜಿ ಸೇವಾ ಕಾರ್ಯನು ಮಲ್ಪನಂಚಿನ ಒಂಜಿ ಪುಣ್ಯ ಕಾರ್ಯ ಆರೆಡ್ದು ನಡತೊಂದೇ ಬರಡೆ ಅಜಿಪತ್ತೆ ಎಲ್ಪತ್ತೈನತ್ತೆ ಶತಮಾನೋತ್ಸವನ ಆಚರಿಸೋನಂಚಿನ ಒಂಜಿ ಸೌಭಾಗ್ಯ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರಿಗೆ ತಿಕ್ಕಡು ಬಂಡದೆ ಯಾನು ಈ ಸಂದರ್ಭಡು ಎಷ್ಟೋ ಸಾವಿರ ಜೋಕ್ಲೆಗೆ ವಿದ್ಯೆ ಕೊರ್ನಂಚಿನ ಒಂಜಿ ಸೌಭಾಗ್ಯ ಏನಡ ಇತ್ತು ನಡೆದಾದೆ ಯಾನು ಮಲ್ದಿನ ಪುಣ್ಯದ ಕಾರ್ಯ ಆರೆಗೆ ಸಂಪೂರ್ಣ ಆಯ್ತ ಅನುಗ್ರಹ ತಿಕ್ಕಡು ಬಂಪಿನ ಪಾತೆರು ಬಂಡೊಂದು ಎನ್ನ ಒಂಜಿ ಪಾತೆರಡು ವಿರಮಿಸೊಂದುಲ್ಲೆ ಮಾತೆರೆಗಳು ಧನ್ಯವಾದ ಒಂಜಿ ಶಿಕ್ಷಕ ಅದು ಆ ರೀತಿಡು ಒಂಜಿ ಒರಿಯಾಗಿ ವಿದ್ಯಾರ್ಥಿಗೆ ಹಾರೈಸುಡು ಆ ರೀತಿ ನಮ್ಮ ಗುರುಕುಲು ಹಾರೈಸಿರು ದಾನೆಂತ ಪಂಡ ಸಾವಿರಾರು ಜೋಕುಲಿಗೆ ವಿದ್ಯಾದಾನ ಮಲ್ತನ ಪುಣ್ಯದ ಫಲಟ್ಟು ಸಂತೋಷನಾಗಿ ಆ ಪುಣ್ಯದ ಫಲ ಎನ್ನ ಪರವಾದರೆ ತಿಕ್ಕಣಂದು ಬಾರಿ ಪೊರ್ಲುಡು ಪ್ರಾರ್ಥನೆ ಮುಖಾಂತರ ಒಂಜಿ ಅರೆಗು ಶುಭಾಶಯನ ಕೊರ್ದು ಬಾರಿ ಪೊರ್ಲುದ ಅರ್ಥಗರ್ಭಿತವಾದ ಪಾತ್ರ ನಂಚಿನ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆಗೆ ಮಾತ ಸಂತೋಷನ
ಇಷ್ಟ ಮಿತ್ರನ ಬಂಧು ಮಿತ್ರರ ಪರವಾದ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ಸರ್ ಈ ಮಲ್ತನಂಚಿನ ಸೇವೆ ಸಮಾಜಗೂ ಅಪಾರವಾದ ನಾತ್ ಇಂಚಿನ ಒಂದು ಆಶೀರ್ವಾದ ಮಲ್ಪನ ಭಾಗ್ಯ ದೇವರು ಕರುಣಿಸಲು ವಿನಂತಿ ಮಾಡಿದ್ದು ಇವರಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಆತ್ಮೀಯರಿಂದ ಕಾರ್ಯಕ್ರಮಗಳು ಶ್ರೀ ಕ್ಷೇತ್ರ ಕಣಂದೂರದ ಆಡಳಿತ ಮುಕ್ತೇಶ್ವರರಾದ ಸಂತೋಷನನ್ನ ಒಂಜಿ ಹಿತೈಸಿಲು ಅಂಚನೆ ಆಶೀರ್ವಚನ ಮಲ್ಪೆ ಬತ್ತಿನ ಅಂಚನೆ ಶ್ರೀಯುತ ಶ್ರೀ ದೇವಿ ಪ್ರಸಾದ್ ಪೊಯ್ಯತ್ತೇರು ನಮ್ಮ ಕಾರ್ಯಕ್ರಮಗಳು ಪಾಲ್ಪಡುತ್ತೀರಿ ಮಾತಿನ ಪರವಾದ ಆತ್ಮೀಯವಾದಾರೇನು ಸ್ವಾಗತ ಕೋರೊಂದಿಲ್ಲ. ಅಂಚನೆ ನಮ್ಮ ಮಂಗಳೂರದ ಪುರಸಭೆದ ಸದಸ್ಯರು ಶ್ರೀಯುತ ಕಾರ್ಪೊರೇಷನ್ದ ಸದಸ್ಯರಾದ ಶ್ರೀಯುತ ಕಿರಣ್ ಬತ್ತದ ನಮ್ಮ ಕಾರ್ಯಕ್ರಮಗಳು ಪಾಲ್ಪಡುತ್ತೀರಿ ಅರಿನ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ವೇದಿಕೆ ದುಂಬತ್ಕುಲು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಕುಲಾಲ ಸಂಘದ ಅಧ್ಯಕ್ಷರು ಪುಂಡರೀಕಾಕ್ಷರು ಬತ್ತದುಲ್ಲೇರು ದಯದಿದ್ದು ವೇದಿಕೆ ಎದುರು ಬತ್ತುಕುಲ್ಲೋಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಆತ್ಮೀಯರೇ ಮಸ್ತ್ ಜನ ಸಂತೋಷನಾಗ ಶುಭಾಶಯ ಕೋರಲ್ಲೇರಿ ಐಟು ನಮ್ಮ ಬಂಟ್ವಾಳದ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಮಟ್ಟದ ನಾಯಕರೇನ ಶ್ರೀಯುತ ರಾಮದಾಸ್ ಬಂಟ್ವಾಳ ನಮ್ಮ ಒಟ್ಲೇರು ಅಡ್ಡು ಶುಭಾಶಯದ ಪಾತ್ರ ಹಿಡಿದು ವಿನಂತಿ ಮಾಡ್ತಂದಿಲ್ಲ. ಸಂತೋಷ್ ಅಣ್ಣೆ ಎಂಗ್ಳು ಸುಮಾರು ವರ್ಷ ಭಾರತೀಯ ಜನತಾ ಪಾರ್ಟಿ ಒಟ್ಟಿಗೆ ಕೆಲಸ ಮಾಡ್ತೀನಿ. ನಾನು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ತನಾಗ ಆರು ಉಳ್ಳಾಲದ ಅಧ್ಯಕ್ಷರಾದಿತ್ತೇರು ಎರಡು ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ತೇರು ಯಾನು ಕರಿನ 2024 ಇಸ್ವಿ ಮಟ್ಟ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಸಂದರ್ಭಡು ಆರು ಜಿಲ್ಲೆದ ಉಪಾಧ್ಯಕ್ಷರಾದಿತ್ತೇರು. ಜಿಲ್ಲೆದ ಮೀಟಿಂಗ್ ಆನಾಗ ಸಂತೋಷಣ್ಣೆ ಬತ್ತೇರಿಂದಾಂಡ ಅಲ್ಪೊಂಜಿ ಖುಷಿತ ವಾತಾವರಣ ಬನ್ನಾಗನೇ ತೆಲ್ತೊಂದು ಮಾತೆರಡಲ ಪಾತೆರೊಂದು ಮಾತೆರೆಗಳ ವಿಶ್ ಮಲ್ತೊಂದು ಮಾತೆರ್ನೆಲ್ಲ ಸುಖ ಕಷ್ಟ ವಿಚಾರಣೆ ಮಲ್ತೊಂದು ಬರ್ಪುನಂಚಿನಾರು ನಮ್ಮ ಸಂತೋಷಣ್ಣೆ ಅರ್ನ ರಾಜಕೀಯವಾದ ಏತ್ ಕೆಲಸ ಮಲ್ತೇರ ಉಳ್ಳಾಲೋಡು ಭಾರತೀಯ ಜನತಾ ಪಾರ್ಟಿಗೆ ಅನ್ನೊಂಜಿ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಹಿಡಿದವರ ಉಳ್ಳಾಲೋಡು ಮಂಗಳೂರು ಕ್ಷೇತ್ರೋಡು ಭಾರತೀಯ ಜನತಾ ಪಾರ್ಟಿಗೆ ಪುನಶ್ಚೇತನ ಕುರುಪುನಂಚಿನ ಭಾರಿ ಮಲ್ಲ ಕೆಲಸನೂ ಸಂತೋಷ್ ರೈಕುಲು ಮಲ್ತದಿತ್ತೇರು. ಆರು MLA ಓಟುಗುಂತನಾಗ ಅತ್ಯಂತ ಹೆಚ್ಚು ಓಟ್ಲೇನು ಭಾರತೀಯ ಜನತಾ ಪಾರ್ಟಿಗೆ ದೆಪ್ಪಾದ ಕೊಡ್ತಿನಾರಿತ್ತಂದಾಂಡ ಸಂತೋಷ್ ರೈಬೋಳಿ ಆರಂಭೇರು ಇತಿಹಾಸಡು ಆತ ಓಟು ಏಪಲ ಬೈಜ್ ಆರು ಓಟುಗುಂತಿನಂಚಿನ ಸಂದರ್ಭ ಬತ್ತಿನ ಆತ ಓಟ ಹಿಡ್ದಕ್ಕ ಏಪಲ ಬೈಜ್ ಅಂಚಾದು ರಾಜಕೀಯವಾದ ಕೆಲಸ ಮಲ್ತೇರು ಆರ್ನ ಉದ್ಯಮ ಎಂಚಿನೊಂಡ ಉದ್ಯಮನ ಸಮಾಜಮುಖಿಯಾದ ಬಿಳಿಪಾಯಿನಾರಿತ್ತಂದಾಂಡ ಸಂತೋಷ್ ರೈಕುಲು ದಯಬಂಡದಾಂಡ ದುಡ್ಡು ಮಾತಾಡಲ್ಲ ಒಪ್ಪುಂಡು ಮಾತಾಡಲ್ಲ ದುಡ್ಡು ಹಾಪುಂಡು ಬಂಗಮತ್ತಂದಾಂಡ ಪ್ರಾಮಾಣಿಕವಾದ ಕೆಲಸ ಮಲ್ತಂಡ ಮಾತಾಡಲ್ಲ ದುಡ್ಡು ಹಾಪುಂಡು ಶ್ರೀಮಂತ ಯಾಪಾಯಿ ಆಂಡ ಕೊರ್ಪುನ ಸಮಾಜಕ್ಕೂ ಕೊರ್ಪುನ ಅಂಜನ ಒಂಜಿ ಮನೋಸ್ಥಿತಿ ಇತ್ತನ ಮಾತ್ರ ಸಮಾಜಮುಖಿಯಾದ ಬಿಳಿಪುಂಡು ಅಂಚಾದ ಒರಿಯಾಡ ಎಡ್ಡೆ ಜನಕಲ್ಡ ಮಾನವೀಯ ಮುಖೈತಿನಗಲ್ಡ ಆತನಾಂಡ ಸಮಾಜಗೂ ಸ್ಪಂದನೆ ಮಲ್ಪಡು ಎನ್ನ ಏರು ಸಮಾಜಡು ಒಂತೆ ಬಂಗದ ಕುಲ್ಲುಲ್ಲೇರು ಬಡವೇರುಲ್ಲೇರು ಅಕ್ಲೆಗೆ ನಮ್ಮ ಸಹಕಾರ ಮಲ್ಪಡು ಹೆಲ್ಪ್ ಮಲ್ಪಡು ಬಂದ್ಮನಂಜಿನ ಮಾನವೀಯ ಮುಖೈತಿನ ಮಾತ್ರ ಆ ಒಂಜಿ ಶ್ರೀಮಂತಿ ಆತನಾಂಡ ದುಡ್ಡಿತಿನಾಯೇ ಸಮಾಜಮುಖಿ ಅದು ಬೆಳೆಯರೆ ಸಾಧ್ಯ ಅಂಚಾದೀನಿ ಸಂತೋಷಣ್ಣೆ ಆ ರೀತಿ ಕಡೆ ರವಿಯಣ್ಣೆ ಪನ್ನಗ ಪಂಡೇರು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ತನ್ನ ಜೀವನದ ಗಳಿಕೆದ 80% ಇರ್ದು ಜಾಸ್ತಿಲ ಆರು ಸಮಾಜಕ್ಕೂ ಕೊಡ್ತೀನಿ ಇನಿ ಇಲ್ಲು ಕಟ್ಟದ ಕೊರ್ಪುನು ಮಾಡಿದಂಡ ಅದು ಸುಲಭದ ಕೆಲಸ ಆಯ್ತು ಎಲ್ಲೆಲ್ಲಿಯ ಸಹಾಯಲೇನ ಮಸ್ತ್ ಮಲ್ಪುವ ಮಾತೆರೆಗಳ ಸಹಕಾರ ಮಲ್ಪುವ ಒಂದು ಎನ್ಮ ಇಲ್ಲು ಕಟ್ಟದಿತ್ತೆ ಹೊರಮನೆ ಇಲ್ಲಿ ಶಾಲೆಗಳ ಕೊರೊಂದುಲ್ಲೇರು ಬೇತೆ ಇತ್ತೆ ಇತ್ತೆ ತೋಜಿನಂಚಿನ ಮಲ್ಲ ಮಟ್ಟದ ಮಲ್ಪನಂಚಿನವು ಎಲ್ಲಿಯ ಸಾವಿರಾರು ಜನಕ್ಲಿಗಾರ ಸಾಕಾರ ಮಲ್ತಾರೆ ಎಲ್ಲಿ ಮಟ್ಟಿಗೆ ಇಂಚಿನ ಐತೆ ಅರೆಗೆ ಸುರುಕೊರ ಆರೋಗ್ಯದ ಸಮಸ್ಯೆ ಬರ್ತಿತ್ತು ಅಪಕಲ ಎಂಕಲು ಪ್ರಾರ್ಥನೆ ಮಲ್ತಿತ್ತ ಸಂತೋಷ ಅಣ್ಣೆ ಬೇಗ ಗುಣ ಅವಡು ಅರೆಗೆ ಅಂಚಿನ ಸಮಸ್ಯೆಗಳು ಬರಲ್ಲ ಇತ್ತೆಲ್ಲ ಒಂದು ಆರೋಗ್ಯದ ಸಮಸ್ಯೆ ಬಂದಾಗ ಮೂರನೇವರ ಗೊತ್ತಾಣ ಎಂಕಲೊಂದು ಕಾರ್ಯಕ್ರಮಗಳು ಎತ್ತಿತ್ತೆ ಎಂಕಲು ಯಾನ್ ಬತ್ತದರೆಗೆ ಆಮಂತ್ರಣ ಪತ್ರ ಕೊಡ್ತಿತ್ತೆ ಅಡ್ದಕ್ಕೆ ಹೆಂಗೆ ಗೊತ್ತಾಣ ಸಂತೋಷ ಅಣ್ಣಗೆ ಹುಷಾರಿಜ್ಜಿ ಮಾಡೋದು ಎಂಗ್ಲು ಅಲ್ಪ ಓಲು ಆ ಕಾರ್ಯಕ್ರಮ ಮಲ್ತಾನ ಅಲ್ಪ ಸಂತೋಷ ಅಣ್ಣನ ಆರೋಗ್ಯದ ದೃಷ್ಟಿಯಿಂದ ಎಂಗ್ಲು ಪ್ರಾರ್ಥನೆ ಮಲ್ತ ಅಣ್ಣ ಸಂತೋಷ ಅಣ್ಣೆ ಒಂದು ಎಡ್ಡ ವ್ಯಕ್ತಿ ಮಾತೆರೆಗಳ ಹೆಲ್ಪ್ ಆಪ್ನಾರು ಅರ್ನ ಆರೋಗ್ಯ ಹಾಳಾಂಡ ಸಮಾಜದ ಆರೋಗ್ಯ ಹಾಳಾಯ್ಲೆ ಕಂಚಾದು ಅರ್ನ ಆರೋಗ್ಯಕ್ಕೆ ಬೋಡಾದು ದೇವರೆಡ ಪ್ರಾರ್ಥನೆ ಮಲ್ತಿತ್ತೆ ಇನ್ನಿತ್ತೆ ಸಂತೋಷಣ್ಣೆ ಒಂಜಿ 90% ಗುಣಮುಖರಾದ ನಮ್ಮ ಎದುರುಲ್ಲೇರು ನಮಗೆ ಭಾರಿ ಖುಷಿತ ವಿಷಯ ಇಂಚಿನ ಜನಕ್ಲೆಗೆ ಜೀವನೋಡು ಕಷ್ಟಲು ಬರ್ಪುನ ಸ್ವಾಭಾವಿಕ ಆಂಡ ಸಮಾಜ ಮುಗಿದ ಕೆಲಸ ಮಾಡ್ತೀನಿ ದೇವೇರ್ನ ಕೆಲಸ ಮಾಡ್ತೀನಿ ಹಾಗೆ ಕಷ್ಟಲು
ಹಗುರಾದು ಪೂವಾದು ಉಂತುದು ఆయన ಕಷ್ಟನ ಕಮ್ಮಿ ಮಲ್ಪನಂಚಿನ ಕೆಲಸವನ್ನು ದೇವೇರು ಮಲ್ಪೇರಿಗೆ ಸಮಾಜ ಮಲ್ಪುಂಡಾಯ್ತು ಬರ್ ಸಮಾಜದ ನೂರಾರು ಜನಕಲ್ನ ಹಾರೈಕೆಯಾರನ ಬೇರಾಡ್ದುಂಡು ಅಂಚಾದೀನಿ ತೇರ್ದಿನಂಚಿನ ಜನಸಮ ಎಂಕಲ 6 ಫೋನ್ ಮಲ್ತು ಬಂತಿಜೇರು ರಾಜೇಶ್ವರ್ ಫೋನ್ ಮಲ್ತು ಬಂಡೇರು ಸಂತೋಷ್ ಅಣ್ಣನೇನಿ ಪುಟ್ಟಿನ ಪರ್ಬದ 15 ವರ್ಷದ ಅಂದು ಮಲ್ತೊಂದುಲ್ಲೇರು ಇಂಚ ಕಾರ್ಯಕ್ರಮ ಅಂದುಂಡು ಖಂಡಿತವಾದ್ಲ ಬರೋಡಿ ನೀ ಮಸ್ತ್ ಕೆಲಸಲಿತ್ತ ಮುರಾನಿ ಶನಿವಾರದಾನಿ 4th ಸ್ಯಾಟರ್ಡೇ ನೀ ಮಸ್ತ್ ಕೆಲಸಲಿತ್ತ ಬ್ಯಾಂಕ್ ಓಪನ್ ಆವಡು ಬೇತೆ ಆಂಡಲ ఆయన ಪೂರ ಬುಡ್ದು ఆయన ಪೂರ ಮಧ್ಯಾಹ್ನ ಮಲ್ಪಗ ಅನ್ಮನಂಜಿನ ದೃಷ್ಟಿ ಹಿಡಿದು ನೀನು ಸಂತೋಷ ಅಣ್ಣ ಈ ಕಾರ್ಯಕ್ರಮ ಭಾಗವಹಿಸೋಡು ಬೊಕ್ಕ ಅರೆಗೊಂಜಿ ನೈತಿಕ ಸಪೋರ್ಟ್ನು ಕೊರ್ಪುನಂಜಿನ ಕೆಲಸ ನಾವು ಮಲ್ಪೋಡು ಬಣದು ಯಾನು ಇನಿ ಬೈದೆ ಜಯಶ್ರೇಖಲ ಬೈದೇರು ಬಂಟ ಮಂಡಲದ ಜಿಲ್ಲೆದ ಕಾರ್ಯದರ್ಶಿ ಆಯ್ನಾರು ಅವ್ರು ಒಟ್ಟಿಗೆ ಬತ್ತಿನಗಳು ಅಂಚಾದ ಅರೆಗೆ ಆ ದೇವೇರು ಆಯುರಾರೋಗ್ಯ ಭಾಗ್ಯನ ಕೊರಡು ನಿಖಲ್ನ ಹಾರೈಕೆದ ಮೂಲಕ ಆರ ನನಾತ್ ಗುಣಮುಖಾದ ಒಂಜಿ ಮಸ್ತ್ ವರ್ಷ ಅರ್ನ ಆಯುಷು ಏತ ದಿನ ಉಂಡ 8 ವರ್ಷ ಒಂಜಿ 100 ವರ್ಷ ನಮ್ಮೈತೆ ನರಮನೆ ಅಂದಿಟ್ಟು 100 ಇಯರ್ಸ್ ಬಂದ ನಾನು ಒಂಜಿ ಆಯುಷ್ಯ ಶತಾಯುಷ್ಯ ಅವಡು ಬಂಡದು ನಮ್ಮ ಹಾರೈಕೆ ಮಲ್ಪ ಪಂಚಾಯತ್ ಮೂಲ ಸೇರಿನಂಚಿನ ಮಾತ ಜನಕಲ್ನೆಲ್ಲ ಹಾರೈಕೆ ಯಾರಿಗೆ ಉಪ್ಪಡು ಒಟ್ಟಾದ ಏರು ಜನಸಾಮಾನ್ಯರ್ನಾರು ದೀನದಲಿತರ್ನ ಕೆಲಸ ಮಲ್ತಾರೆ ಅಕಲ್ನ ಹಾರೈಕೆ ಅಕಲ್ನ ಶುಭಾಶೀರ್ವಾದ ಏಪಲ ಉಂಡು ನಮ್ಮಲ್ಲ ಉಪ್ಪಡು ಆ ದೇವರನ್ನೆಲ್ಲ ಆಶೀರ್ವಾದ ಉಪ್ಪಡು ಬಣ್ಣದು ಅವರಿಗೆ 15 ವರ್ಷದ ಪುಟ್ಟು ಪರ್ಬದ ಅಂಗವಾದ ಯಾನರಿಗೆ ಶುಭಾಶಯಗಳನ್ನು ಕೊರ್ರೆ ಇಚ್ಛೆ ಪಡೆ ಪಾತೆರ ಅವಕಾಶ ಕೊರನಿಗೆ ಮಾತೆರೆಗಳು ಹೊಂದಿಸಾದು ಎನ್ನರಡು ಪಾತೆರನು ಉಂಟಾವೆ ಜೈ ಹಿಂದ್ ಶುಭಾಶಯನ ಪಾತೆರ ನಂಚಿನ ರಾಮದಾಸ್ ಬಂಟ್ವಾಳ ಬೇರೆಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವಂದಲ್ಲ ಆತ್ಮೀಯರೇ ಕೊರಿಯರೇ ಮನಸ್ಸು ಮಾತೆರೆಗಳು ಇಪ್ಪುಂಡು ಆಂಡ ಇಲ್ಲದಕ್ಕಲ್ಲಾಯ್ಕೆ ಕೈ ಜೋಡಿಸೋನು ಮುಖ್ಯ ವಿಶೇಷವಾದ ವೀನಕ್ಕಾಗಿ ನಮ್ಮ ಮಾತೆರ್ಲ ಅಭಿನಂದನೆ ಸಲ್ಲಿಸೋದು ಸಂತೋಷನಾಗ ಸರಿಯಾದ ವೀನಕ್ಕ ಅಂಚನೆಯಾರನ ಮಗೆ ಸಮಿತ್ರೈ ಕೋಡೆ ದಿನ ತಾನಿ ಪುಟ್ಟುಪರ್ಬ ಆಚರಿಸಿದರು ಪೊಪ್ಪನ ಪುಟ್ಟುಪರ್ಬ ಒಂಜಿ ದಿನ ದುಂಬು ಮಗನ ಪುಟ್ಟುಪರ್ಬ ವಿಶೇಷವಾದ ಕೋಡೆದ ಪುಟ್ಟುಪರ್ಬದ ಪ್ರವಾದ ಸಮಿತ್ರೈಗಿಲ್ಲ ಮಾತ ಪುಟ್ಟುಪರ್ಬದ ಶುಭಾಶಯನ ಕೋರ್ಗ ಮಾತೆರ್ಲ ತಾಟಿ ಅಭಿನಂದನೆ ಸಲ್ಲಿಸೋಣ ಅಂಚನೆ ಅರ್ನ ಮಗಲು ಬೇರೆ ಮಿಕ್ಕಲ್ ಮಾತೆರ ಇಲ್ಲದಕ್ಕಲು ಅರಿಗೆ ಎಂಚಾದುಲ್ಲೇರು ಪಂಡ ಒವ್ವೊಂಜಿ ಕೆಲಸ ಕಾರ್ಯ ಸಂತೋಷನೆ ಮಲ್ತನಲ್ಲ ಆಯ್ತಾ ಬೆನ್ನೆಲ್ಲ ಬಾದಾಕಲು ಉಂತುಯಿರು ದಾನದ ಬಂಡ ಮಸ್ತ್ ನಮ್ಮ ಮಾತ್ರ ಫ್ಯಾಮಿಲಿ ಇತ್ತಿನಕಲಿ ನಂಗೆ ಕೊರೆ ಮಾಡ್ತಾರೆ ಕೆಲವುದಾಗ ನಮ್ಮ ಡೊನೇಷನ್ ಬಂದಾಗ ನಮ್ಮ ಅಲ್ಪ ಎದುರು ಕೊರ್ಪು ಗೂಗಲ್ ಪೇ ಮಲ್ಪ ಈಗಿನ ಬುಕ್ಕ ತಿಕ್ಕು ಏನು ಅಲ್ಪ ದಯ ಗೊತ್ತುನಾ ನಮ್ಮ ಕೊರೋನಾಗ ಇಲ್ಲದಾಗ ನಂಗೆ ನೇರ್ಪೇರು ವೀನ ಕಂಚತ್ತು ಒವು ಕಾರ್ಯಕ್ರಮಕ್ಕೆ ಏರು ಏಪ ಇಡೆ ಬರಡು ಅಕ್ಕಳಿಗೆ ಒಂಜಿ ಬಾಜಿಲ್ ಒಂಜಿ ಕೊರಂದೆ ಕಡಪನಾರು ವೀನಕ್ಕತ್ತು ಅತ್ತಂದೆ ಸಂತೋಷನೆ ಬತ್ತಿಪ್ಪನಾಗ ಏರೇರು ಆ ಇಜ್ಜಂದಿಪ್ಪನಾಗ ಒಂಜಿ ಆಮಂತ್ರಣ ಕಂತು ಕೊರ್ನಲ್ಲ ಇಂಚಿನಕ್ಲಿ ಬತ್ತುಗಳು ಆಮಂತ್ರಣ ಕೊಡ್ತೀರಿ ಅಕ್ಲಿ ಅದಲ್ಲ ಕೊರ್ಲೆ ಎಂದೇ ಪಂತ್ರ ತಂದೆ ವೀನಕ್ಕ ಇನಿಮುಟ್ಟ ವೈಕ್ಲ ಕುರುಚಿಂದ ಬಂತೀರಿ ಅಂಚಾದು ಆರಿಗೆ ನನಾತು ಕೊರ್ರೆ ದೇವರು ಎತ್ತದೇರಿ ವಿಶೇಷವಾದ ಆ ರೀತಿದ ಮನೋಭಾವನೆ ಇಪ್ಪುನಂಚಿನ ದಂಪತಿಲಿ ಭಾರಿ ವಿರಳ ಅಂಚಾದ ಸಂತೋಷನ ಈತ ಮಾತ ದಾನ ಧರ್ಮ ಮಲ್ಪರೆ ಯಾರನ್ನ ಶ್ರೀಮತಿ ಅಂಚನೆ ಜೋಕ್ಲು ಸಾಕಾರ ಮಲ್ತೇರಿ ಅಕ್ಲಿಗೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಅವ್ರ ಬೆಂದಿನೇಟು ಮಸ್ತ್ ಸಮಾಜಮುಖಿ ಕೆಲಸ ಕಾರ್ಯ ಆವರಣದ ವಿನಂತಿ ಮಲ್ತಂದು ವಿಶೇಷವಾದ ನಿಂತ ನಮ್ಮ ಕಾರ್ಯಕ್ರಮಡು ನಮ್ಮ ಮಾಗಣದ ದೇವೇರಿ ಮಜ್ಜಿ ಮಹಾಮಯಿ ಕ್ಷೇತ್ರ ಈ ಕ್ಷೇತ್ರದ ಅರ್ಚಕರಾದ ಕೆಲವಾರು ವರ್ಷದ್ದು ಸೇವೆ ಮಲ್ತದ್ದು ಮಾತೆರಿಗಳ ದೇವರನ್ನ ಸೇವೆ ಮಲ್ಪರ ಅವಕಾಶ ಮಲ್ಕೊಡ್ತೀನಿ ಜನ ಮನೋಹರ ಭಟ್ರು ನಮ್ಮ ಒಟ್ಟುಗಳೇ ನನ್ನ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ ನಮ್ಮ ಕೃಷ್ಣ ಮೂಲ್ಯ ಬಕ್ಕ ಸೀನ ಸೆಟ್ಟಿನ ತೂದು ಕಲ್ಪೋಡು ದಾನದ ಬಂಡ ಸಮಾಜಗೂ ನಮ್ಮ ದಾದ ಮಲ್ಪೋಲಿಂದ ತೀರಿಯೋಣಲ್ಲ ಅಕಲಿಡ್ತಿರಲಿ ಒವೇ ಒಂಜಿ ಸಮಾಜಡು ಜನಕ್ಲಿಗೆ ಜಾಗೃತಿ ಮುಟ್ಟಂದು ನಮ್ಮ ದುಶ್ಚಟಕು ಪೋಯರಲ್ಲಿ ಸ್ವಚ್ಛತೆ ಕಾಪಾಡೋಡು ಸಮಾಜನ ಒರಿಪೋಡು ಸಮಾಜನ ಒರಿತದು ನಮ್ಮ ದೇಶವನ್ನು ಒರಿಪಿನ ಕೆಲಸ ಕಾರ್ಯ ಮಲ್ಪಡೊಂದು ಜನಜಾಗೃತಿದ ಮುಖಾಂತರ ವಿಶೇಷವಾದ ಕೆಲಸ ಕಾರ್ಯನು ಸಿನಸಿಟ್ರ ಅಂಚನೆ ನಮ್ಮ ಕೃಷ್ಣಮೂಲಿಯರು ಮಲ್ತೊಂದುಲೇರಿ ಅಕ್ಕಲಿಗೆ ಸಂತೋಷ ನನ್ನ ಪುಟ್ಟು ಪರ್ಬದ ಪರವತ್ಲ ಅಕ್ಲ ಅಭಿನಂದನೆ ಸಲ್ಲಿಸೋದಿಲ್ಲ ನಿಖಿಲ್ ಮಲ್ಪನಂಚಿನ ಸೇವೆ ನನಾತ್ ಸಮಾಜಗೂ ಸಮರ್ಪಣೆವಾದ ನಮ್ಮ ದೇಶ ಸೇವೆ ಅದು ಮುಂದುವರಿಸಲು ವಿನಂತಿ ಮಲ್ತಂದು ನನ್ನ ದುಂಬುಗು ದೇವಿ ಪ್ರಸಾದ್ ಪುಯ್ಯತೆ ರಡ್ಡು ಶುಭಾಶಯದ ಪಾತ್ರ ವಿನಂತಿ ಮಲ್ತಂದು ಕ್ಷೇತ್ರದ ಆರಾಧ್ಯ ಮೂರ್ತಿಯಾಯಿನಂಚಿನ ತೊಡಕಿನಾರಗೆ ಶ್ರದ್ಧಾ ಭಕ್ತರಿ ಕೈಮುಗಿಯೊಂದು ಮಾತ ದೈವ ದೇವರಿಗಳ ಮನಸ್ಸಡು ಧ್ಯಾನ ಮಲ್ತೊಂದು ಇನಿ ಸಂತೋಷ ಅಣ್ಣನ 15ನೇ ವರ್ಷದ ಪುಟ್ಟುಪರ್ಬ ಸಂತೋಷ ಅಣ್ಣ ಎಂದು ಬಂಡ ನಂಗೆ ಮಾತೆರೆಗಳ ಧೈರ್ಯ ಆರು ಬತ್ತದು ಒಂಜಿ ಕಲಟ್ಟು ಉಳ್ಳೇ ಇರುಂದಾಂಡ ನಂಗೆ ನನ್ನ ಬುಕ್ಕದಾಲ ಐನದಾಲ ಯೋಚನೆ ಮಲ್ಪಡೊಂದಿಜ್ಜಿ ಆ ಕಾರ್ಯಕ್ರಮ ಏಪಲ ಗೆಲ್ತಿಂಡು ಎಂದು ಬಂಡದು ಎಮ್ಮ ನೆನತೊಂದಿತ್ತು ನಕಲು ಮಾತ್ರ ಹತ್ತು ನಮ್ಮ ತೂವೊಂದಿತ್ತು ನಕಲು ಒಂಜಿ ಪಾತೆರೆ ಉಂಡು ತೇನವಿನ ತ್ರಿನಮಪಿನ ಚಲತಿ ಒಂಜಿ ದೇವೇರನ ಇಚ್ಛೆ ಇಜ್ಜಿಂದಾಂಡ ಓವುಲ ಆಪುಜ್ಜಿಂದು ಬಂದ್ಪು ನಾವು ನಮ್ಮ ಐನ ನೆನೆತಿಜಿಲ್ಲ ಅವು ಖಂಡಿತವಾದ ನಡತೊಂದೆ ಬರ್ಪು ನಮ್ಮ ಹಿರಿಯಾಕ್ಲಿಡಿದು ನಮ್ಮ ಕೇಳೊಂದು ಬತ್ತೆ ನಾವು ಒಂಜಿ ನರಮನಿ ಬಂಡ ರಡ್ಡು ಮೋನೆ ಉಪ್ಪುಂಡು ಒಂಜಿ ಒರೆಗೆ ಆರೋಗ್ಯ ಉಪ್ಪುಂಡು ಒರೆಗೆ ಆರೋಗ್ಯ ಇಜ್ಜಂದು ಉಪ್ಪುಂಡು ಕೆಲವು ಜೊತೆ ಪಂಡ್ರ ಆಪುಜಿ ಅವು ಏಪ ಸರಿ ಆಪುಂಡು ಏಪ ಸರಿ ಆಪುಜಿಂದ ಬಂದು ನಾವು ಪಣ್ಲೇಕ ಇಜ್ಜವು ಏಪಲ ಅವು ಮಾತ ದೇವೇರನ ಇಚ್ಛೆ ಎಂಚ ಉಂಡು ಅಂಚೆ ನಡತೊಂದು ಬರ್ಪು ನಾವು ನಂಗೆ ಮಾತಿರಗಳ ಗೊತ್ತುಂಡು ಅಂಡ ಸಂತೋಷನಾಗ ಹುಷಾರಿಜ್ಜಿಂದ ನಮ್ಮ ಕೇಳನಾಗ ಒಂಚೂರು ಮನಸ್ಸಿಗೆ ಬೇಸರ ಅಂಡಿ
ಅಂಡ ಖಂಡಿತವಾದ ನಮ್ಮ ಮನಸ್ಸು ಪಣೊಂದಿತ್ತು ಆರು ಹುಷಾರಾದ ಬರ್ಪೇರು ಏಪಲ ಸಂತೋಷ ಅನ್ನೇ ಹುಷಾರಾದ ಬರ್ಪೇರು ದಾಯಿಂದ ಕೆಂಡ ಇಡೀ ನಮ್ಮ ಇಡೀ ಊರ್ದಕ್ಕಲ್ನ ಆರೈಕೆ ಆರ್ನ ಮಿತ್ತುಂಡು ಮಾತ್ರ ಹತ್ತು ದೈವ ದೇವರನ್ನ ಮಾತ ಆ ಆಶೀರ್ವಾದ ಆರ್ನ ಮಿತ್ತುಂಡು ಎಂಕ್ಲು ಆರೆಗೆ ಹುಷಾರಿಜ್ಜಿಂದ ಬಂದಾಗ ಆರೆಗೆ ಲೆತ್ತಿತ್ತ ಕ್ಷೇತ್ರ ಕಣಂದುರ್ಗು ಕಣ ದಯವಿಟ್ಟು ಆ ನಾರೆಗುತ್ತು ಸಂಸಾರ ಅಂದು ಪಂಪು ನಾವು ಕಣಂದುರ್ದ ಬಾರಿ ಮಲ್ಲ ಒಂಜಿ ಸೇವೆದ ಒಂಜಿ ಮನೆತ ನಾವು ಮಾತ್ರ ಅತಿ ಇಡೀ ಮೂಜೂರು 5 ಗ್ರಾಮಗೆ ನಾರೆಗುತ್ತು ಅಂದು ಪಂಪು ನಾವು ಬಾರಿ ಮಲ್ಲ ಮನೆತನದ ಪುಟದನಾರು ಐಟ್ ಅಂಚಿನ ಒಂಜಿ ಬೊಲ್ಪು ಒಂಜಿ ನಂಗೆ ತೋಜಿನ ದಂಡ ಅತ್ಯಂತ ಸಂತೋಷದ ಹುಷಾರಿಜ್ಜಿಂದ ಕೆಣ್ಣಾಗ ಮನಸ್ಸಿಗೆ ಬೇಸಾರದಿತ್ತು ನಾಡ ದೇವಡ ಮಾತ್ರ ಪ್ರಾರ್ಥನೆ ಮಲ್ತೊಂದ ಬುಡ ಫೋನ್ ಮಲ್ತು ಕೆಣ್ಣಾಗ ಯಾನು ಹುಷಾರುಳ್ಳೈತೆ ಎಂದು ಪಂಡದು ಆರು ಎಂಗ್ಳಿಗೆ ಪಂಟೇರು ಮಾತ್ರ ಹತ್ತು ಖಂಡಿತವಾದ ಆರು ಹುಷಾರಾದು ನಮ್ಮೊಟ್ಟಿಗೆ ಮಾತನ್ನ ಎಕ್ಲ ಕಾರ್ಯಕ್ರಮಗಲ್ಲ ಆರು ಬಾರ್ಪಳಗ ದೇವರ ಅನುಗ್ರಹ ಮಲ್ಪೇರು ಬುಕ್ಕ ದಾನ ಧರ್ಮ ಅಂದು ಪನ್ಪುಣವು ಆಯಾಗ ಅವು ದೇವೇರು ಕೊರತೆ ಖಂಡಿತ ಬರ್ಪಣೆ ಇಜ್ಜಿಂದ ಅಂಡ ಏತ್ಲಾ ಕಾಸು ಇತ್ತನಕ್ಲು ಉಳ್ಳೇರು ಅಂಡ ಆ ನಮನೆ ಇಲ್ಲಿ ಕಟ್ಟದ ಕೊರ ನಾವು ಒಂದು ಪನ್ಪುಣವು ದಾಲ ಎಲ್ಲೇ ವಿಚಾರ ಆತು ಒಂಜಿ ಬಡವದ ಇಲ್ಲದ ಆಗ ಒಂಜಿ ಒಣಸು ಕೊರ್ಪಣೆ ಎಂದು ಬಂಡ ಅವು ಬಾರಿ ಮಲ್ಲ ಸಂಗತಿ ಆಡಿದ ಉಕ್ಕ ఆయన ಜೀವನ ನಡಪಾಯರು ಒಂಜಿ ಆ ಮರ್ದಗ ನೆಕಲ ಕೊರ್ಪಣೆ ಅಂಡ ಸಂಗತಿ ಅಂಡತೆ ಇಲ್ಲಿ ಕಟ್ಟದ ಕೊರ್ಪಣೆ ಎಂದು ಪನ್ಪುಣ ಎಂಗ್ಲಿಗೆ ಅತ್ಯಂತ ಆಶ್ಚರ್ಯ ಅವಳ ಹೆಣ್ಮ ಇಲ್ಲ ಮುಟ್ಟ ಒಂಜಿ ಕಟ್ಟದ ಕೊರಿಯರು ಎಂದು ಬಂಡ ಆ ದೇವರ ಆರೆಗೆ ఆయన ಅನುಗ್ರಹ ಮಲ್ತಿದ್ದೇರು ಅಂಚಿನ ಪಣವದ ಅನುಗ್ರಹ ಮಲ್ತಿದ್ದೇರು ಐನು ಆ ಬಾರಿ ಪೊರ್ಲುಡು ಆರೆ ఆయన ಮಾತ್ರೆಗಳ ಪಟ್ಟೊಂದುಲ್ಲೇರು ಅಂಡ ಆ ಪಣವು ಕೊರತು ನಾವು ಏಪಲ ಪೊಟ್ಟ ಎರ ಸಾಧ್ಯ ಇಜ್ಜಿ ಸಂತೋಷ ಅಣ್ಣ ಇರು ಕೊರ್ನ ಖಂಡಿತವಾದ ಈರೆಗೆ ಅಕ್ಷಯ ಆದು ಆ ಪಣವು ನೀರಿಗೆ ಅನುಗ್ರಹ ಹಾಪುಂಡು ಮಾತ್ರತ್ತು ಇನ್ನಿತ ಈ ಸಮಾಜಮುಖಿಯಾದ ಮಲ್ಪಣಂಚಿನ ಮಾತ ಕಾರ್ಯಗಳ ನಂಗೆ ಮಾತಿರೆಗಳ ಆರು ಚೈತನ್ಯ ಜಿಂಗಿಲೆಕ ಮಲ್ತಿನಂಚಿನ ಮಾತ ಸೇವೆಲ ಆ ತೊಡಕಿನಾರಿಗೆ ಸಮರ್ಪಣೆ ಅವಡು ಆರ್ನ ಆಶೀರ್ವಾದ ದೈವದೇವಿಯರನ ಆಶೀರ್ವಾದ ಅರ್ಮಲ್ತನ ಮಾತ ಸೇವೆಲ್ಲ ಆರೆಗೆ ಆಯುರ ಆರೋಗ್ಯ ಐಶ್ವರ್ಯ ಕೊರದು ಮನಸ್ಸಿಗೆ ಸುಖ ಶಾಂತಿ ನೆಮ್ಮದಿ ಕೊರದು ನಾನಾತ್ 100 ವರ್ಷ ಮಟ್ಟ ಮಾತೆರ ಒಟ್ಟಿಗೆ ತೆಲಿತದು ನಲಿತದು ಬದುಕಲೇಕ ದೇವರ ಅನುಗ್ರಹ ಮಲ್ತದು ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲಾತಂದು ಮಾತ ಗಣ್ಯರು ಮಾತೆರ್ಲ ಬರ್ತದು ಸಂತೋಷ ಇಲ್ಲ ಬಂಡ ಎಂಗ್ಲಿಗೆ ಅತ್ಯಂತ ಆಶ್ಚರ್ಯ ಆಪುಂಡು ಎಂಕಲು ನೆನತೀತ ಖಂಡಿತವಾದ ಈತ ಜನ ಆಪುಂಡು ನೆಡ್ಲ ಜನ ಆಪುಂಡು ಅಣ್ಣ ಮಾತೆರ್ಲ ಬರ್ತದಾರು ನಿಕ್ಲೆಗೆ ಮಾತೆರೆಗಲ ಅತ್ಯಂತ ಗೌರವಡು ಕೈ ಮುಗಿಯೊಂದು ಸಂತೋಷಣ್ಣನ ನಾನಾಥ ಜೀವನ ಆವಡು ನಾನಾಥ ಆರೋಗ್ಯ ಆವಡು ಆರುಮಲ್ಪಣ ಸಾಮಾಜಿಕ ಕಾರ್ಯಕ್ರಮ ಆವಡು ಮಾತಲ ಎಡ್ಡಾವಡು ದೇವರ ಪ್ರಾರ್ಥನೆ ಮಲ್ತಂದು ಏನಾರ ಪಾತ್ರ ನಮಸ್ಕಾರ ಆತ್ಮೀಯರೇ ಮೂಜೂರು 5 ಗ್ರಾಮದ ಕ್ಷೇತ್ರದ ಬಂಡ ಕಣಂದೂರು ಈ ಭಾಗದ ಒಂಜಿ ದೇವರನ ಶ್ರದ್ಧಾ ಕೇಂದ್ರದ ಆಡಳಿತ ಮುಕ್ತೇಶ್ವರಾದು ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ತೊಂದು ಕಣಂದೂರು ಕ್ಷೇತ್ರದ ಮಾತ ಎಡ್ಡಿಪ್ಪುದ ಸೇವೆಯನ್ನು ಮಲ್ತೊಂದಿಪ್ಪನಾರು ಸಂತೋಷನ್ನ ಹಿತೈಷಿಲಿ ಅಂಚನೆ ಬಾರಿ ಪೊರ್ಲುಡು ಆಶ್ವಾದ ಮಲ್ತನಂಚಿನ ಸಂತೋಷನ್ನ ಅಗ್ ಬಾರಿ ಪೊರ್ಲುದ ಆರೋಗ್ಯ ದೇವರ ಕರುಣಿಸ ಆಶ್ವಾದ ಮಲ್ತನಂಚಿನ ದೇವಿ ಪ್ರಸಾದ್ ಪೊಯ್ಯತ್ತಯರಿಗೆ ಮಾತ ಇಷ್ಟಮಿತ್ತನ ಪ್ರವದ ಅನಂತನತ ಕೃತಜ್ಞತೆ ಸಲ್ಲಿಸೋದಲ್ಲೇ ಆತ್ಮೀಯರೇ ಇನ್ನಿತ ನಮ್ಮ ಸಂತೋಷನ ಈ ಪುಟ್ಟು ಪರ್ವದ ಕಾರ್ಯಕ್ರಮ ವಿಶೇಷವಾದ ಚಂದ್ರಾಸು ಉಳ್ಳಾಳ್ರು ನಮ್ಮೊಟ್ಟಿಗೂ ಪಾಲ್ಪಡುತ್ತೀರಿ ಚಂದ್ರಾಸು ಉಳ್ಳಾಳ್ರು ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ನೇತಾರರಾದ ಭಾರತೀಯ ಜನತಾ ಪಾರ್ಟಿದ ಮಾತ ಮಟ್ಟದಲ್ಲ ಜವಾಬ್ದಾರಿನ ವಹಿಸೊಂದು ಸೇವೆ ಮಲ್ತನಾರು ಸಂತೋಷನ ಮಾತ ಕಾರ್ಯಕ್ರಮ ಸೇವೆ ಮಲ್ತನ ನಮ್ಮ ಚಂದ್ರಾಸು ಉಳ್ಳಾಳ್ರಿಗೆ ಆತ್ಮೀಯವಾದ ಸ್ವಾಗತ ಕೊರಂದಿಲ್ಲ ಆತ್ಮೀಯರೇ ಭಾರತೀಯ ಜನತಾ ಪಾರ್ಟಿ ಬೆನ್ನಿ ಬೆಂತಿನ ಮಸ್ತ್ ಜನ ಜವಾಬ್ದಾರಿ ವಹಿಸನ್ನಕ್ಲಿ ಮಾತೆರ್ಲ ಬತ್ತದ ನಮ್ಮೊಟ್ಟು ಗುಲ್ಲೇರಕ್ಲಿ ಮಾತೆರ್ಲ ಒಂಜಿ ಪತ್ರ ಸ್ವಾಗತ ಕೊರಂದಿಲ್ಲ ಐತೆ ಒಟ್ಟಿಗೆ ಜಾತಿ ಮತ ಭೇದ ಬಿಡ್ದು ಮಾತ ಧರ್ಮದಕ್ಕೆಲ್ಲ ಸಂತೋಷನ ಈ ಪುಟ್ಟು ಪಾಲ್ಪಟ್ಟು ಪಾಲ್ಪಡುತ್ತಾರೆ ಮಾತೆರೆಗ್ಲ ಸ್ವಾಗತವನ್ನು ಕೋರೊಂದು ನನ್ನ ದುಂಬುಗು ರಡ್ಡು ಶುಭಾಶಯದ ಪಾತ್ರೆಯನ್ನು ಶೀನಶೆಟ್ಟರು ಪಾತ್ರೆಯನ್ನು ವಿನಂತಿ ಮಾಡ್ತಂದಲ್ಲ ನಮಸ್ಕಾರ ಸಂತೋಷನ ಬಗ್ಗೆ ಪಾತ್ರೆ ಬಣ್ಣ ದಿಂಜ ಉಂಡು ಆಂಡ ಆರ್ನ ಈ ಪುಟ್ಟು ದಿನ ತಾನಿ ಯಾನ್ ಸುರುಕಾದ ಅರೆಗೊಂಜಿ ಶುಭ ಹಾರೈಸೋನು ದಯಪಂಡ ಎಂಗ್ಲು ಸಮಾಜ ಕಾರ್ಯದ ಒಂಜಿ ಸುಮಾರು 4 ದಶಕದ ಒಂಜಿ ಸೇವಾ ಕ್ಷೇತ್ರಡು ಎಂಗ್ಲು ತುಯಿನಂಚಿನ ಒಂಜಿ ಅಪರೂಪದ ಆದರ್ಶ ಕುಟುಂಬ ಬೊಕ್ಕ ವ್ಯಕ್ತಿ ಸಂತೋಷನ್ನೇ ಆರ್ನ ಸಂಸಾರದ ಜಾಸ್ತಿ ಒಂಜಿ ಸಮಾಜದ ಶಕ್ತಿಯಾದ ತೋಜಿದು ಬರಂದುಳ್ಳೇರು ಎಂಕ್ಲಿನ ಸಮಾಜ ಸೇವೆ ಎಂಜದ ಬಂಡ ಒಂತೆ ಬೇತೆ ರೀತಿ ಉಪ್ಪುಂಡು ಅಂಡ ಸಂತೋಷನ್ನೇ ಮೈಸೂರು ಎಲೆಕ್ಟ್ರಿಕಲ್ ಲಿಮಿಟೆಡ್ದ ಅಧ್ಯಕ್ಷರ ಸಮಯಡು ಆರು ಎಂಗ್ಲ ಜನಶಿಕ್ಷಣ ಟ್ರಸ್ಟ್ದ ಮೂಲಕ ಒಂಜಿ ವಿಶೇಷವಾದ ಕಾರ್ಯ ಮಲ್ಪಾಯರು ಅದಾದ ಪನ್ನಂಡ ನಮ್ಮ ಜಿಲ್ಲೆದ ನಮ್ಮ ಹಳ್ಳಿದ ಕಟ್ಟ ಕಡಿತಿನ ಆದಿವಾಸಿ ಕೊರಗೇರಿನ ಇಲ್ಲಡಗು ಒಂಜಿ ಸೋಲಾರ್ ದೀಪ ಕೊರ್ಪಣಂಚಿನ ಒಂಜಿ 10 ಜನ ಸ್ವಾಉದ್ಯೋಗ ತರಬೇತಿ ಮಲ್ತಿನ ಪುಂಜೋಕ್ಲೆ ಟೈಲರ್ ಮಿಷಿನ್ ಕೊರ್ಪಿನಂಚಿನ ಒಂಜಿ ಬಜಿ ಕಡು ಬಡವರಿನ ಪ್ರದೇಶಡು ಒಂಜಿ ಪೊಟ್ಟು ಒಂದು ಬಾವಿನ ಐಕ್ ಪುನರ್ಜೀವನ ಮಲ್ತದು ಊರಿಗೂ ನೀರು ಕೊರ್ಪಣಂಚಿನ ಕೆಲಸ ಒಂಜಿ ಇಲ್ಲೆಲ್ಲ ಟಾಯ್ಲೆಟ್ ಇಜ್ಜಿಂದಂಡ ಟಾಯ್ಲೆಟ್ ಕಟ್ಟಿನ ಕೆಲಸ ಬೊಕ್ಕ ಹಸಿ ಕಸನ್ನು ಗೊಬ್ಬರ ಎರೆ ಗೊಬ್ಬರ ತೊಟ್ಟಿ ಕಟ್ಟಂಜ ಕೆಲಸ ಇಂಚಿನ ಕೆಲಸ ಮಲ್ತಿನ ಅಂಚಿನಾರು ಸಂತೋಷನ್ನೇ ಆರ್ನ ಶಕ್ತಿ ಆರ್ನ ಸಂತೋಷ ದಯಪಂಡ ನಾವು ಪೂರ ಪಣಪಲೇಕನೆ ಏರು ಸೇವೆ ಮಲ್ಪೇರ ಏರು ಸಮಾಜ ಸೇವೆ ಮಲ್ಪೇರ ಅಕ್ಲು ದೇವರಿಗೆ ಭಾರಿ ಮುಟ್ಟ ಅಂದು ತಿರುನಗ್ಲು ಪನ್ಪಿನಿ ಇಂಚಿನ ಎನ್ನಂಚಿನ ಭಾಷಣದಾಲ ಮುಟ್ಟಾಪನತ್ತು
ಅಂಜ ಅವು ಸೇವೆ ಮಲ್ತಿನಕ್ಕೆ ದೇವರೇ ಮುಟ್ಟ ಅಂದು ಸಂತೋಷ ನಿಜವಾದ ಒಂಜಿ ದೇವರನ್ನ ಕೈತಲೆ ಉಳ್ಳೇರು ಪಂಡ ತಪ್ಪ ಒಂದು ದಯ ಪಂಡ ಆರು ಅಂತರಂಗ ಬಹಿರಂಗ ಶುದ್ಧತೆಯನ್ನು ಕಾಪಾಡೊಂದು ಅಂತರಂಗ ಬಹಿರಂಗ ಶುದ್ಧತೆಯನ್ನು ಕಾಪಾಡೊಂದು ಮಲ್ಪಿನ ಕೆಲಸ ದಯಪಂಡ ಅಂತರಂಗ ಬಹಿರಂಗ ಶುದ್ಧತೆ ನಮ್ಮನ್ನು ದೈವತ್ವಕ್ಕೆ ಕೊಂಡೊಯ್ತದೆ ಮಹಾತ್ಮ ಗಾಂಧೀಜಿಯರು ಪಂತೇರು ಅಂತರಂಗ ಬಹಿರಂಗ ಶುದ್ಧತೆ ಕಾಪಾಡೊಂದು ಏರಿ ಸೇವೆ ಮಲ್ಪೇರ ಅಕ್ಲ ದೇವೇರ್ನ ಪ್ರೇರಣೆ ಇಪ್ಪುಂಡು ದೇವೇರ್ನ ಆಶೀರ್ವಾದ ಇಪ್ಪುಂಡು ದೇವೇರ್ನ ಪ್ರೇರಣೆ ಆಶೀರ್ವಾದಡು ಸಂತೋಷನ ಕೆಲಸ ಆವೊಂದುಂಡು ದಯಪಂಡ ಅರೆ ಒವೇ ಆರೋಗ್ಯ ಸಮಸ್ಯೆ ಬರ್ತನಲ್ಲ ಎನ್ನ ಪ್ರಕಾರ ಇನ್ನು ಆರೋಗ್ಯ ಸಂಪೂರ್ಣ ಸ್ಥಿರವಾದುಂಡು ಸುಸ್ಥಿರವಾದುಂಡು ದಯಪಂಡ ಆರ್ನ ಸೇವೆನೇ ಅರೆಗೆ ಶಕ್ತಿ ಆದು ಆರ್ನ ಆರೋಗ್ಯದ ಸಮಸ್ಯೆ ಬರಡು ಒವೇ ಬರಡು ಅವು ಐನ ದಾಟಿ ದುಂಬೋಪೇರು ದಯಪಂಡ ಸಂತೋಷನೇ ಸಮಾಜದ ಶಕ್ತಿ ಆದು ನನಲ ಆರು ಸಮಾಜಡು ದಿಂಜ ಕೆಲಸ ಮಲ್ಪೆರಂಡು ಅಜಿಪ್ಪ ವರ್ಷ ಅಂದು ಪನ್ನಂಡ ಅವು ಬಾರಿ ಮಲ್ಲ ವರ್ಷ ಹತ್ತಿಗೆ ಅಜಿಪ್ಪ ವರ್ಷದ ಬೊಕ್ಕ ಈತಿರಟ ದಾದಾರು ಮಲ್ತದೇರ ನನ್ನ ದುಂಬುಗು ಅಜಿಪ್ಪ ವರ್ಷ ಮಿತ್ತಡು ನನ್ನ ಮಲ್ಲ ಕೆಲಸ ಈತು ಪುಂಟ ದಾದ ಮಲ್ತದೇರ ಐದು ಮಲ್ಲ ಕೆಲಸ ಆರ್ನ ಮೂಲಕ ದೇವೇರು ಮಲ್ಪವೇರು ಖಂಡಿತವಾದ ಅರೆಗು ಆರ್ನ ಕುಟುಂಬ ಎಡ್ಡಾವಡು ಎಂಕ್ ರೆಡ್ಡಿ ಪಾತ್ರ ಅವಕಾಶ ಕೊರ ನಿಕ್ಲಿ ಪೂರ್ಣ ನಮಸ್ಕಾರ ಮಲ್ತದು ಎನ್ನ ಪಾತ್ರ ಉಂತವೆ ನಮಸ್ಕಾರ ಶುಭಾಶಯ ಕೊರ್ನ ಸೀನಸೆಟ್ಟಿಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸ ಒಂದು ಆತ್ಮೀಯರೇ ಪಾತ್ರ ರೀತಿನಕ್ಲ ಮಸ್ತ್ ಜನ ಉಳ್ಳೇರಿ ಆಂಡ ಮಸ್ತ್ ಪುರ್ಸು ನಮ್ಮ ಅಲ ಕುಲ್ಲವನ ಸಂತೋಷನ ಸರಿಯತ್ತ ಇಕ್ ದೈದೀದು ಮಾತಾಡಲ್ಲ ಕ್ಷಮನೆ ಯಾಚಿಸ ಒಂದು ಏರೇರು ಚಾಪರ ಅಂದಾಗಲಿ ದೈದೀದು ಚಾಪರಡೊಂದು ವಿನಂತಿ ಮಲ್ತೊಂದು ಮಾತೆರ್ನ ಪರವಾದ ರಾಜಕೀಯ ನೇತಾರರನ್ನ ಮಾತಿನ ಪರವಾದ ಚಂದ್ರ ಸುಳ್ಳಾಲ್ರವರಿ ರಡ್ಡು ಪಾತೆರ್ದು ಬುಕ್ಕ ನಮ್ಮ ಮುಂದುವರಿಸುವುದಿಲ್ಲ ಕಾರ್ಯಕ್ರಮವನ್ನು ದೈದೀದು ಚಂದ್ರ ಸುಳ್ಳಾಲ್ರು ರಡ್ಡು ಶುಭಾಶಯದ ಪಾತ್ರ ಪಡೆದು ವಿನಂತಿ ಮಲ್ತಂದಲ್ಲ ಇನಿ ನಮ್ಮ ಪೂರ ಪ್ರೀತಿದ ನಮ್ಮ ಅಣ್ಣನ ಸ್ಥಾನಡು ಕೆಲವರಿಗೆ ಮಿಗ್ಗಿನ ಸ್ಥಾನಡು ಇತ್ತಿನಂಚಿನ ಸಂತೋಷಣ್ಣನ ಪುಟ್ಟಬರ್ಬ ನಮ್ಮ ಪೂರ ಹೋಟೆಲ್ದ ಅತಿದು ಈತ ಜವನೇರೆಗ ತಿನ್ಪಾದು ಪರ್ಪಾದು ಈಗಲ ಪುಟ್ಟಬರ್ಬನ್ನು ಕರಿಪೂರ ಇತ್ತದ ವಾಡಿಕೆ ಅಣ್ಣ ಯಾನೆ ಕೆಲವು ಸಮಯದಿಂಚಿ ಅನ್ಪುಯೆ ಸಮಾಜಗ ದಾಲಾಡ ಕುರುಡು ಸಮಾಜಗ ದಾಲಾಡ ಮನ್ಪೋಡು ಪನ್ಪುನಂಚಿನ ಆ ದುಡಿತ ಸಂತೋಷಣ್ಣನ ಕಾರ್ಯ ಒಲ್ತು ಸುರು ಮನ್ಪೋಡು ಒಲ್ತು ಓಡಿಗೆ ಕೊನೆ ಮನ್ಪೋಡೊಂದು ನಮ್ಮಡ ಪತ್ತೆರೆ ಸಾಧ್ಯ ಅರ್ನ ಕಾರ್ಯ ಅರ್ನ ಸೇವೆ ಆತ್ ಸಮಾಜಡು ಉಂಟು ಅಂಚಾಡ್ದವರ ಸಂತೋಷಣ್ಣೆ ನಂಕಲ ಶಕ್ತಿ ಉರುಗುಲ ಶಕ್ತಿ ನಮ್ಮ ಪೂರೆಲ್ಲ ಒಂದೇ ಪ್ರಾರ್ಥನೆ ಮನ್ಪೋಡು ಅರೆಗೆ ಗಟ್ಟಿದ ಆಯುಷ್ಯ ಕೊರೋಡು ಆರೋಗ್ಯ ಕೊರೋಡು ನಮ್ಮದು 10 ಜನ ಒಟ್ಟಿಗೆ ಪ್ರಾರ್ಥನೆ ಮನ್ತನಾಡ ದೇವರ ನೂದೇಕು ಕೇನ್ವರಿಗೆ ಅವು ನಮ್ಮಡ ಅವಡು ಪೂರೆಲ್ಲ ಒಂಜಿ ದಿನ ಇನಿತ ಈ ಕಾರ್ಯಕ್ರಮ ಒಟ್ಟಿಗೆ ಪೂರೆಲ್ಲ ಲೆಕ್ಕದ ನಮ್ಮ ಮುಲ್ತಾ ದೇವರೆಗತ್ತು ಇಡೀ ಲೋಕದ ದೇವರೆಗೆ ಒಂದು ಪ್ರಾರ್ಥನೆ ಮನ್ಪೋಡೋದು ಎನ್ನ ಒಂಜಿ ಅಭಿಪ್ರಾಯ ಮಾಸ್ಟ್ರೆ ಸರಿಯತ್ತ ಆರು ನನಯಿತ್ತು ಜನಕ್ಕೆಲ್ಲ ಸೇವೆನ ಮನ್ಪೋಡು ಆ ಸೇವೆ ಮನ್ಪುನಂಚಿನ ಆರೋಗ್ಯ ಶಕ್ತಿಯರಿಗೆ ಪರಮಾತ್ಮೆಲ ಯಾನ್ ನಂಬಿನಂಚಿನ ಅಪ್ಪೆ ಭಗವತಿಲ ಕೊರಡೋದು ಪಂಡೊಂದು ಇನಿ ಸಂತೋಷಣ್ಣೆ ಏತ ಬೇನೆಡಿತನಲ್ಲ ಅರ್ನ ಮೋನೆಡು ಸಂತೋಷನೇ ಉಂಡು ಐಡ್ದು ಪೂರೇಟ್ಲ ಜಾಸ್ತಿ ಅರ್ನ ಧರ್ಮಪತ್ನಿ ಅವು ಅಕ್ಕಲ್ನ ಬೇನೆ ಅವು ಪಿದೈ ತೋಜುನತ್ ಅವು ಉಲೈ ಏತ್ ಬೇನೆ ಉಂಡು ಒಂದು ಅಕ್ಕಲ್ನ ಮನಸ್ಸಿಗೆಲ್ಲ ಅಕ್ಕಲ್ನ ತಲೆದಿಂಬು ಬಂದ್ಬಿಡ್ತ ಐಕ್ ಮಾತ್ರ ಗೊತ್ತಾವ ಒಂದು ವಾಡಿಕೆ ಉಂಟು ಒರಿಯನ ತರೆತ ಬೇನೆ ಜಿಪ್ಪುನ ತರೆದಿಂಬುಗು ಮಾತ್ರ ಗೊತ್ತಾಪುನಿಗೆ ಅಂಚೆನೆ ಅರೆಗಲ ಸಂತೋಷಡ್ ಕರಿಪುನಂಚಿನ ಆ ಸೌಭಾಗ್ಯ ಪರಮಾತ್ಮರಗಳು ಕೊರಡೊಂದು ಪಂಡೊಂದು ಇನಿ ಸಂತೋಷಣ್ಣನ ಪರವಾದ ಪಾತ್ರೆಯ ಅವಕಾಶ ಮಂತು ಕೊರ್ನ ಪೂರೆರೆಗ್ಲ ಎನ್ನ ನಮನ ಕೊರೋದುಲ್ಲೆ ಜೈ ಹಿಂದ್ ಜೈ ಭಾರತ್ ಸುಳ್ಳಲ್ರಿ ಗಣತನ ಕೃತಜ್ಞತೆ ಸಲ್ಲಿಸ ಒಂದು
ಕಣದೂರು ಕ್ಷೇತ್ರದ ಸೇವಾ ಸಮಿತಿಯ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಿ ಹೆಂಚಿನ ಮಹೇಶ್ ಚೌಟ್ರು ಬತ್ತನ ಮೊಟ್ಟಲು ನನ್ನ ಆತ್ಮೀಯವಾದ ಸ್ವಾಗತ ಕೊರೊಂದಿಲ್ಲ ನನ್ನ ದುಂಬುಗು ಮಾತೆಲ್ಲ ಉದ್ದೇಶಿಸಿದ ರೆಡ್ ಪಾತ್ರ ಸಂತೋಷನ್ನೇ ಪಾತ್ರ ಉಳ್ಳೇರಿ ಐಡುದಕ್ಕ ಆರ್ನ ಮನಸ್ಸದ ಈ ವರ್ಷದ ಒಂಜಿ ಸೇವಾ ರೂಪೋಡು ಇಲ್ಲಿದ ಹಸ್ತಾಂತರದ ಕೆಲಸ ಕಾರ್ಯ ಮಲ್ಪ ನಡಪೆರೆಂಡು ಮಾತೆಲ್ಲ ಕಾರ್ಯಕ್ರಮ ಪೂರ್ಣ ಇತ್ತದು ಕಾರ್ಯಕ್ರಮ ಯಶಸ್ವಿ ಕಾರಣಕರ್ತರು ವಿನಂತಿ ಮಾಡ್ತಂದಲ್ಲ ವಿಶೇಷವಾದ ಮಾಗಣದ ದೇವರೇ ನಂಚಿನ ಸೋಮನಾಥ ದೇವರಿನ ಚರಣ ಪಾದ ಕಮಲಾರವಿಂದು ಅಡ್ಡ ಬೋರೊಂದು ಯಾನು ನಮ್ಮೊಂದು ಬತ್ತಿನಂಚಿನ ಮಹಾಗಣಪತಿ ದೇವರು ಆ ದೇವಸ್ಥಾನ ಉಡ್ತಿನಂಚಿನ ಗೃಹ ದೈವ ಎನ್ನಪ್ಪೆ ಮಜಿ ಮಹಮ್ಮಾಯಿ ಲಕ್ಷ್ಮೀ ನರಸಿಂಹ ದೇವರು ಗ್ರಾಮ ದೇವರಾಯನಂಚಿನ ಅರಸು ಮುಂಡಿತಾಯ ದೇವರು ಅಂಜನೆ ನಮ್ಮ ಪೋಲಿಯಾರ್ದ ಅರಸು ಕುರಿಯಾಡ್ತಾಯರು ಈ ಮಣ್ಣು ನೆಲೆಯಾದ ಉಂತಿನಂಚಿನ ನಾಗದೇವರಿ ಪಂಜೂರ್ಲಿ ಅನ್ನ ಪಂಜೂರ್ಲಿ ಕಲ್ಲುಟ್ಟಿ ಅಪ್ಪೆ ಎನ್ನ ಕನಂತೂರದ ಧರ್ಮರಸು ತೋಡಕುಕ್ಕಿನಾರು ವೈದ್ಯನಾಥಿ ಉಳ್ಳಾಲ್ತಿ ಅಂಚನೆ ಮಾತ ದೇವರನ್ನ ಸಾಷ್ಟಾಂಗ ಅಡ್ಡ ಬೊರೊಂದು ಅರ್ನ ಮೇರ್ನ ಪುದರ್ ಪಂಡಂದ ವೈದ್ಯನಕ್ಲೆ ಮಾತೆರಕ್ಲೆ ಹಿರಿಯಕ್ಲು ಗರಿಬತ್ತಿನಕ್ಲು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನಕ್ಲು ಪೂಜೆ ಮನ್ಪುನಕ್ಲು ಬೇತೆ ಬೇತೆ ಮಾತಾ ಪಾಠ್ಯದ ಕ್ಷೇತ್ರದ ಅಧ್ಯಕ್ಷನಕ್ಲು ಉಳ್ಳೇರು ಇಡೀ ಪದಾಧಿಕಾರಿ ಬಂಧುಲುಳ್ಳೇರು ಮಾತಾ ಧರ್ಮದ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತಾ ಧರ್ಮದ ಬಂಧುಲುಳ್ಳೇರು ಬೈದಿನಂಚಿನ ಮಾತ ಸಹೋದರ ಸಹೋದರಿ ಅಪ್ಪೆ ಅಂಚನೆ ಮಾತ ತಗೆ ತಂಗಡಿ ಪೂರ ಏರೇನೆಲ್ಲ ಪುದರ್ದೆತ್ತದ ಪನ್ಪುನಂಚಿನ ಒಂದಿಜ್ಜಿ ನಮ್ಮ ಶ್ರೀ ಶ್ರೀ ಸ್ವಾಮೀಜಿಲ್ ಬತ್ತೇರು ಅರೆನ ಚರಣ ಪಾದ ಕಮಲಾರವಿಂದ ಕಾರ್ಯಕ್ರಮಡು ಪರಮ ಪೂಜ್ಯ ಶ್ರೀ ಶ್ರೀ ಶಿವಯೋಗಿ ದಯಾನಂದ ಸ್ವಾಮೀಜಿಲಿ ಶಿವದುರ್ಗ ಮಠ ಮಾಡೂರು ಮುಕ್ತ ಪರಮ ಪೂಜ್ಯ ಸ್ವಾಮೀಜಿಲಿ ಬತ್ತ ಕಾರ್ಯಕ್ರಮಡು ಪಾಲ್ಪಡುತ್ತೇವೆ ಮೇರೆಗೆ ಶೀನಶೆಟ್ರು ಶಾಲ್ ಪಾಡ್ನ ಮುಖಾಂತರ ಅಂಜನೆ ಸಂತೋಷನ್ನೇ ತುಳಸಿ ಮಾಲೆಯನ್ನು ಪಾಡ್ದು ಫಲಪುಷ್ಪನು ಕೊರ್ದು ಆತ್ಮೀಯವಾದ ಸ್ವಾಗತ ಕೋರೊಂದುಲ್ಲೇರು ಪರಮ ಪೂಜ್ಯ ಸ್ವಾಮೀಜಿಲಿ ಸಂತೋಷನನ್ನ ಪ್ರತಿ ಒಂಜಿ ಎಡ್ಡೆಪುದ ಕೆಲಸಡು ಅರ್ನೊಟ್ಟುಗು ಅವರಿಗೆ ಆಶೀರ್ವಾದನ ಮಲ್ತದು ಅವರಿಗೆ ಸಹಕಾರ ಕೊರೊಂದುಲ್ಲೇರು ಪರಮ ಪೂಜ್ಯ ಸ್ವಾಮೀಜಿಗೆ ಮಹಾತ ಭಗವಾನ್ ಭಕ್ತನ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಅಧ್ಯಕ್ಷರನಕ್ಲುಳ್ಳೇರು ಚರ್ಚಿದ ಪದಾಧಿಕಾರಿನಕ್ಲುಳ್ಳೇರು ಸರ್ವೇ ಜನ ಸುಖಿನೋ ಭವಂತು ಪಂಡ್ಲೇಕ ಸರ್ವಧರ್ಮದ ಈತ ಜನ ಈತ ಪ್ರೀತಿಲಿ ಬೈದೇರಿ ಬಂದಂದ ಅವೊಂಜಿ ವಿಶೇಷ ಅಂದೇ ತೋಜು ನಿಮಗೆ ವಿಶೇಷ ಅಂತ ತೋಜು ಏನ ಬಂದಂದ ಯಾನು ಏರಿಯಾಗೆಲ್ಲ ಫೋನ್ ಮಂತಿಸಿ ಯಾನು ಎನ್ನ ಜವನೇರ ಬಂಡೆ ಖಾಲಿ ಅಭಯಾಶ್ರಮ ಹೋದು ಸೇವಾಶ್ರಮ ಹೋದು ಎಂಕ್ ಬರಿಯರ್ ಅಬ್ಜಿ ಡಾಕ್ಟ್ರನ ಖಡಕ್ ನಿರ್ಧಾರ ಉಂಡು ದಾದಾ ಪಂಡಂದ ಜ್ವರ ಬರಿಯರ ಬಲ್ಲಿ ಶೀತ ಆರ ಬಲ್ಲಿ ಇನ್ಸ್ಪೆಕ್ಷನ್ ಆಯರ ಬಲ್ಲಿ ನಾನೊಂಜಿ 2 ತಿಂಗಳು ಈ ಜಾಗ್ರತೆ ಎಂಕ್ಲೇ ಬಡದು ಮನ್ಪೊಡು ಪನ್ಪನ ನೆಗ್ಬಾರ್ದು ನಮ್ಮ ಜಾಗ್ರತೆಗೆ ಬಡದು ಏರ್ಲ ಪೂತ ಮಾಲೆ ಆವಡು ಏರ್ಲ ಮಾಲೆ ಆವಡು ಏರ್ಲ ಮಣ್ ಅಂಚ ಈ ಸತ್ತಿದ ಹುಟ್ಟುಹಬ್ಬ ಆಚರಣೆ ಮನ್ಪೇರ ಇಜ್ಜಿಂದ ಎನ್ನ ನಿರ್ಧಾರ ಇತ್ತನು ಆಂದಲ ಎನ್ನ ಬಡಿದಿ ಬಂಡಲೆ ವರ್ಷ ಪ್ರತಿ ಪಾಪದಕ್ಲೆಗೆ ಇಲ್ಲು ಕಟ್ಟದ ಕೊರ್ಪರೆ ಈ ಸತ್ತಿಲೆ ಕೂರೋಡು ಅಯ್ನು ನಮ್ಮ ಇಲ್ಲಲ್ಲಿ ಎತ್ತದ ಕೂರ್ಲೆ ಏರನ್ನ ಲೆಪ್ಪು వచ్చింది ಏರನ್ನ ಲೆಪ್ಪು వచ్చింది ಐಕೆ ನಮ್ಮ ಜವನೆರಡ ಪನ್ನಾಗ ಅಕ್ಲು ಪಂಡ ಇಜ್ಜನ್ನ ಒಂಜಿ 50 ಜನ ಮಾತ್ರ ಎಂದು ಬಂಡೆ 50 ಜನ ಆವು ಪಂಡ ಯಾನು ಭಾರಿ ದಿನ ಇಡೆ ಬರಂದೆ ಇನಿ ಬಣ್ಣಾಗ ಸೀಟ್ ಪಾಡ್ದೇರು ಕುರ್ಸ್ಕೊಂಡ ಇದ್ದಾರೆ ಯಾನು ಲೆತ್ತಕೇಂಡೆ ಎಂದು ಈತ ಜನ ಬರ್ಪೇರ ಇಜ್ಜನ್ನ ವಾಟ್ಸಪ್ ಫೇಸ್ಬುಕ್ ಪಾಡ್ದೆ ಬರಿಯರ ಸಾಧ್ಯತೆ ಉಂಡು ಅಂದಿರಿ ಬತ್ತನಕ್ಲಿ ಚಾ ಕಾಪಿದ ವ್ಯವಸ್ಥೆ ಮಂತದಾರ ಹಾಕೇಂಡ ಇಜ್ಜನ್ನ ಈರು ಮಂಡೆ ಬೆಚ್ಚ ಅನ್ಪೋಚಿ ಮಾತು ಅವಳು ಹೋಟೆಲ್ದು ಪಂತನ ಕಮ್ಮಿ ಆಪಂದ ಹಾಕಿದ ವ್ಯವಸ್ಥೆ ಮಂದಾರ ಬಂದಿರಿ ಯಾನು ಈತ್ ಮಲ್ಲ ಈತ ನಿರೀಕ್ಷೆ ಈತ ಗುಂಡಿಡು ಒಳ್ಳ ವ್ಯವಸ್ಥೆ ಇಜ್ಜಂದನಂಚಿನ ಕುಗ್ರಾಮೋಡು ನಿಕ್ಲಿ ಈತ ಜನ ಬೈದಾರಿ ಹೊಂಡಂದ ನಿಕ್ಲಿನ ಆಶೀರ್ವಾದನೆ ನಿಕ್ಲೆ ಆಶೀರ್ವಾದನೆ ಸತ್ಯ ಪನ್ಪೆ ಮಾರ್ಚಿಡೆ ಕೇರಳ ರಾಜ್ಯದ ಚುನಾವಣೆದ ಉಸ್ತುವಾರಿ ಕೊರ್ಪೇರಿ ತಿರುವನಂತಪುರಡು ಜವಾಬ್ದಾರಿ ಇತ್ತು ಅಲ್ತದು ನ್ಯಾನ್ ಮಾರ್ಗ ಕೊರ್ಪೇರಿ 5 ಬೊಕ್ಕ ಅಕ್ಲೆಡ ಪನ್ಪೆ ಎನ್ನ ಆರೋಗ್ಯ ಕೈ ಕೊಡ್ತೇನೆ ಕೇನುವರಿ ದಾದ ಆತನಂದು ಮತ್ತೊಮ್ಮೆ ಯಾನ್ ಪನ್ಪೆ ಇಂಕ ಕ್ಯಾನ್ಸರ್ ಆತನಂದು ರಿಪೋರ್ಟ್ ಕೊರ್ಲೆ ಪನ್ಪೇರಿ ಪಾರ್ಟಿ ಕೇಂದ್ರ ಯಾನು ರಾಷ್ಟ್ರೀಯ ಸಂಘಟನಾ ಕಾರ್ಯದರ್ಶಿಗೆ ಎನ್ನ ರಿಪೋರ್ಟ್ ಕಡಪ್ರ ಇಂಕ ಕ್ಯಾನ್ಸರ್ ಅಂದು ತಕ್ಷಣ ಬೈಯಾಡು ಮೇಲು ಬರ್ಪುಂಡು ಇರ್ ಜವಾಬ್ದಾರಿ ಬುಡ್ಲೆ ಇರ್ ಬೇಲ ಜಾಗ್ರತೆ ಮನ್ಪಲೆ ಇರ್ ನಂದು ತೂಲೇದು ಈ ಜಾಪುಜಿ ಯಾನು
ಇಲೆಕ್ಷನ್ ಮುಟ್ಟ ಯಾನು ಏನು ಟ್ರೀಟ್ಮೆಂಟ್ ಮನ್ಪುಜಿ ಯಾನು ಇಲೆಕ್ಷನ್ ಮುಟ್ಟ ಉಂಟು ಹೆಂಗೆ ಕೊರನ ಜವಾಬ್ದಾರಿ ಮನ್ಪು ಕೈತಲ್ಲ ಕಾಸೋಡು ಕೊಡು ಕೈತ ಉದು ಮಾಡು ಜಾಗ ಹೆಂಗೆ ಜವಾಬ್ದಾರಿ ಕೊಡ್ಪೇರು ಹೆಂಗೆ ದಿನೋಳು 7-10 ಜನ ಪೋಪ ಮುಲ್ತರು 10-15 ಜನ ಪೋಪ ಚಾಪಾಡ್ಪ ಏರೆಗ ಅಟ್ ಏರೆಗಳ 2 ಜನಕ್ಕೂ ಮಾತ್ರ ಗೊತ್ತಾನು ಆಂಡ ಅಲ್ತಿರದಿಗೆ ಆ ಉದುಮದ ಅಭ್ಯರ್ಥಿಗೆ ಫೋನ್ ಮನ್ಪೇರು ಮೇಲ್ ಮನ್ಪೇರು ಹಿರೇಗೆ ಬೈದಿನಂಚಿನ ಕ್ಯಾಂಡಿಡೇಟ್ಗೆ ಕ್ಯಾನ್ಸರ್ ಪೇಷಂಟ್ ದುಂಬುಗಳು ಎತ್ತೊಂದು ಹೋಗಿ ಜಾಸ್ತಿ ಒತ್ತಡ ಕೊರಚಿ ಶೋಕದ ಒಂಜಿ ಹೋಟೆಲ್ ರೂಮ್ ಇದ್ದಿನ ಇಲ್ಲು ಮಂತ್ ಕೊರಲೆ ಅರಡ ಅಡ್ವೈಸ್ ತಿತ್ತೋನಿ ಅರೊಂಜಿ BJPದ ಅನುಭವಿ ಪಂಡದು ಆಂಡ ಅಭ್ಯರ್ಥಿ ಬತ್ತದು ಎನ್ನ ಕಾರ್ ಪತ್ತದು ಬುಲ್ಪು ಅಣ್ಣ ಈರೆ ಊರಿಗೆ ಪೋಡು ಈರೆ ಪರಿಯರ ಬಲ್ಲಿ ಈರಿನ ಆರೋಗ್ಯ ಮುಖ್ಯ ಯಾನ ಮೂಲ ಗೆಲ್ಪು ಒಂದು ಗೊತ್ತುಂಟು ಆನ್ಲ ಈರು ಬೈದಿನ ಒಂದು ಇಟ್ಟು ಬುಲ್ಪು ಏರ್ಪತ್ತು ನಂಗೆ ಆಶ್ಚರ್ಯ ತೋಜು ನಿಖಿಲ್ ತಾರೀಕು ಬುಲ್ಪು ನೀವು ಮರ್ಯಾರೆ ವಿಷಯ ಎಂಕೆ ಕ್ಯಾನ್ಸರ್ ಅದು ಯಾನೇ ಬುಲ್ತದ್ದು ಯಾನೇ ಧೈರ್ಯ ಉಳ್ಳ ಅಂತ ಅಂತೆ ಆಗ ಧೈರ್ಯ ಬಂತೆ ಆಂಡ ಯಾನ ಆನಿ ಬರು ಮಾರ್ಚ್ 27 ತಾರೀಕಿಗೆ ಏಪ್ರಿಲ್ 1 ತಾರೀಕಿಗೆ ಎಂಗೆ ಟ್ರೀಟ್ಮೆಂಟ್ ನಡಪು ಯಾನು ಶುರು ಕ್ಯಾನ್ಸರ್ ಬಂದಿಟ್ಟಿಗೆ ಮಾತೆರೆಗಳ ಪೋಡಿಗೆ ಹಾಪು ಮಾತೆರೆ ಬುಲ್ಪು 10 ಒಂದು 7 ಜಂಟ ಬಂಡ 10 ಜನ ಎಲ್ಲ ಬುಲ್ತದ ಅರದ್ದು ಬತ್ತದೇರೆ ನಾನು ಎನ್ನ ಕನ್ನಡ ನೀರು ಬಾಯ್ಚಿ ಆಯುಷ್ಯ ಇತ್ತು ನಾನು ಯಾನು ಬದುಕುವೆ ಆಯುಷ್ಯ ಇಜ್ಜಿಂದ ನಾನು ವೇದನೆ ಇಜ್ಜಂದ ಮರಣ ಹೆಂಗೆ ಕೋರೋಡು ಒಂದು ದೇವರಡ್ಡ ಪ್ರಾರ್ಥನೆ ಇತ್ತು ನನ್ನ ಸಾವಿರ ಲಕ್ಷಗಟ್ಟಲೆ ಜನ ಪ್ರಾರ್ಥನೆ ಮಂತೀರಿ ಸಂತೋಷಕ್ಕೂ ದೇವರ ಆರೋಗ್ಯ ಕೊರಡಿಗೆ ತಿರುಪತಿಗೆ ಹೋಯರಿಗೆ ಬೇದತಿಗೆ ಹೋಯರಿಗೆ ಮುಲ್ತ ಪುರಾಳಿಗೆ ಒಂದು ಪಾದಯಾತ್ರೆ ಮಂತೀರಿ ಕದಿರಿಗೆ ಪಾದಯಾತ್ರೆ ಮಂತೀರಿ ಇತ್ತು ನಾವು ದೇವಸ್ಥಾನ ಓಳೋಳು ಪ್ರಸಾದಗಳು ಉಂಡು ಕೊಂಡತ್ತದು ನಮ್ಮ ಇಲ್ಲಡೆ ಕೊಂಡತ್ತು ಇದೇ ಬರಿಯರೆ ಇಡೆ ಬತ್ತು ನನ್ನ ದಿಂಜ ಜನ ಬರ್ಪೇರು 10 ಆನ ಯಾನ್ ನಮ್ಮಿ ನಂಚಿನ ದೈವ ದೇವರಿಡಲ್ಲ ಈತು ಜನತ ಪ್ರಾರ್ಥನೆ ದೇವರನ್ನು ಬಿಡುದು ಬಾಡಾಯರಿ ಪಣ್ಪನ ಲೆಕ್ಕಾಚಾರ ಆನ ಮನಸ್ಸು ಆತ ಗಟ್ಟಿತ್ತೇನೆ ಕ್ಯಾನ್ಸರ್ ಬಂದು ನನ್ನ ಮಾಮೂಲಿ ಏರೆಗೆ ಯಾನು ಇನ್ನಿಲ್ಲ ಕಾಂಡೆ ಕೈ ಮುಗಿನ ಫಸ್ಟ್ ಏರೆಗಳ ಕ್ಯಾನ್ಸರ್ ಬಂದ್ಪನ ಒಂಜಿ ರೋಗ ಬರಿಯರೆ ಬಲ್ಲಿ ಕ್ಯಾನ್ಸರ್ ಬಂದ್ಪನ ರೋಗ ಏರೆಗಳ ಬರಿಯಲ್ಲಿ ಎನ್ನ ನಿರ್ಧಾರ ಮುರ ಆಪರೇಷನ್ ಮಂತದಾಯಕ ಆಪರೇಷನ್ ಸಕ್ಸಸ್ ಆದ ಎನ್ಮದಿ ನಾಯಕ ಎನ್ನ ಬೊಡಿದಿ ಜೋಕುಲು ಎನ್ನ ದೋಸ್ತಿಯಲ್ಲ ಲೆತ್ತದೆ ಆ ಆಸ್ಪತ್ರೆ ಎನ್ಮ ಡಾಕ್ಟರ್ನಾಗ எனக்கு ಆಪರೇಷನ್ ಮಂತ ಎನ್ಮ ಡಾಕ್ಟರ್ನಾಗ ಲೆತ್ತದೆ ಇರಿ ನಾನು ಸೋಷಿಯಲ್ ವರ್ಕ್ ಮನಪನ ಕಮ್ಮಿ ಮನಪಲೆ ಸಂತೋಷನ್ನ ಒಂಜೊಂಜಿ ಕ್ಯಾನ್ಸರ್ ಪೇಷಂಟ್ನಾಗ ಪಾಪದಕ್ಲು ಉಳ್ಳೇರಿ ಆ ಪಾಪದಕ್ಲೆ ಕ್ಯಾನ್ಸರ್ ಪೇಷಂಟ್ನಕ್ಲೆನ ಮೋದಿಜಿ 5 ಲಕ್ಷ ಆಯುಷ್ಮಾನ್ ಕೊರ್ಪೇರು ಆಂಡ ಟೆಸ್ಟ್ ಮನ್ಪೇರೆ ಕಾಸು ಕೊರು ಇಜ್ಜೆ ಇಟ್ಟು ಟೆಸ್ಟ್ ಮನ್ಪೊಡ್ದಾಂಡ ಫಸ್ಟ್ಗೆ ಸ್ಕ್ಯಾನಿಂಗ್ ಆವಡು MRI ಆವಡು ಸ್ಕ್ಯಾನ್ ಆವಡು ಅಪ್ಪಗ ಹೂ ಕ್ಯಾನ್ಸರ್ ಅಂತ ಗೊತ್ತಾಪುಂಡು ಅವು ಗೊತ್ತಾಂಡ ಎಂಕ್ಲೆ ಅರ್ಕ್ಲೆ ಕರೆಕ್ಟ್ ಟ್ರೀಟ್ಮೆಂಟ್ ಕೊರಿಯರ್ ಆಪುಂಡು ಏರಿ ಪಾಪದಕ್ಲು ಉಳ್ಳೇರು ಅಕ್ಲೇನು ಎಂಕ್ಲೆ ಮಣಿಪಾಲ ಕಡಪುರ್ಲೆ ಆಂಡ ಟ್ರೀಟ್ಮೆಂಟ್ದ ಆ ಎಂಜನ ಒವ್ವೊವು ಟ್ರೀಟ್ಮೆಂಟ್ ಉಂಡು ಎಂಜನ ಟೆಸ್ಟ್ ಉಂಡು ಐತ ಕಾಸು ಈರು ಕೊರೋಡು ಎಂಕ್ಲೆ ಮಣಿಪಾಲ ಹಾಸ್ಪಿಟಲ್ ಕಂಪ್ಲೀಟ್ ಇರೋಟ್ಟಿಗೊಲ್ಲ ಏರ್ಲ ಕ್ಯಾನ್ಸರ್ ಇತ್ತಂದ ಈರು ಪಣ್ಲೇಂದು ಎನ್ನ ಬಡಿದೆ ಮನ್ಪಾಲು ಈರು ಪಂತೆ ನಂಚಿನ 10 ಇಲ್ಲರು ಪೂರ್ತಿ ಮನ್ಪಲೆ 5 ಬೊಕ್ಕ ನಮ್ಮ ಒಟ್ಟಾದ ಒಂಜಿ ಟ್ರಸ್ಟ್ ಮನ್ಪುಗ ನಮ್ಮ ಊರುಡಾವಡು ಬಾಕಿ ದಕ್ಕಲು ಏರು ಪಾಪ ದಕ್ಲೆಗೆ ಅಂಚಿನ ಒಂಜಿಲ್ಲ ಸಿಕ್ ಬರಿಯರ ಬಲ್ಲಿ ಬತ್ತ ನಕ್ಲೆಗೆ ನಮ್ಮ ಟ್ರೀಟ್ಮೆಂಟ್ ಮಂತದೆ ಅಕ್ಲೆ ಬದುಕೋಡು ಪನ್ಪುನ ಒಂಜಿ ಇನ್ನೂ ಮನ್ಪುನ ನಿರ್ಧಾರ ಬೈದು ಏಪ ಡಾಕ್ಟರ್ ನಾನು ಭಾರಿ ಮಲ್ಲ ಡಾಕ್ಟರ್ ವರ್ಲ್ಡ್ ಫೇಮಸ್ ಆಯ್ನ ಡಾಕ್ಟರ್ ಟ್ರೀಟ್ಮೆಂಟ್ ಕೊರಿಯರ್ ಹೆಂಗೆ ನಿಖಿಲಿನ ಮಾತು ಆಶೀರ್ವಾದರು ದೇವರನ ಆಶೀರ್ವಾದ ಅಂಚಿನ ಡಾಕ್ಟರ್ನಾಗ್ಲಿ ರೇಡಿಯೇಷನ್ದ ಡಾಕ್ಟರ್ನಾಗ್ಲಿ ಹಿಂದೂಜಾ ಹಾಸ್ಪಿಟಲ್ದಾಗಲಿ ಆಪ್ರೇಷನ್ದಾಗಲಿ ಟಾಟಾ ಹಾಸ್ಪಿಟಲ್ ಕಸ್ತೂರಬಾ ಹಾಸ್ಪಿಟಲ್ದ ಮಾಮಲ್ಲ ಡಾಕ್ಟರ್ನಾಗ್ಲಿ ರೇಡಿಯೇಷನ್ ಎಂದು ಇತ್ತೆ ನಡಪುನಂಚಿನ ಕ್ಯೂಮೋ ಇಂಜೆಕ್ಷನ್ದ ಭಾರಿ ಮಲ್ಲ ಒನ್ ಆಫ್ ದಿ ಮೋಸ್ಟ್ ಸ್ಪೆಷಲಿಸ್ಟ್ ಕಾರ್ತಿಕ್ ಉಡುಪೇರಿ ಅಂಚಿನ ಡಾಕ್ಟರ್ನಾಗ್ಲಿ ಅಂಚಿನ ನರ್ಸ್ನಾಗ್ಲಿ ಅಂಚಿನ ಟ್ರೀಟ್ಮೆಂಟ್ ದೇವೇರಿ ಎಣ್ಣಂಚಿನ ಅಂಚಿನ ಇಂದು ತಿಕ್ಕಿದ ಅಪ್ಪಗ ಯಾನಪ್ಪಗ ಆಸ್ಪತ್ರೆ ಆಪ್ರೇಷನ್ ಆದ ಆ ನೆಟ್ ಜೆತ್ತದ ಅನಗ ಎಂಕ್ ಇಂದು ಪುನರ್ಜನ್ಮ ಕೊರಿಯರು ದೇವೇರಿ ಪುನರ್ಜನ್ಮ ಕೊರಿಯರು ಇಂದು ಪುನರ್ಜನ್ಮ ಅಂತ ಐತೆ ರೇಟ್ ಬೊಕ್ಕೊಂಜಿ ಚೂರು ಸಮಸ್ಯೆ ಐತೆ ಉಲೈ ಬಂದಾಗ ಯಾನು 100% ಬದುಕುಜಿ ನೆಟ್ ಆಪ್ರೇಷನ್ ಫೇಲ್ ಅಂದ್ರ ಎಂಚಿನ ಕಮ್ಮಿ ಆನಂದ ರಾತ್ರಿ ಕನಕಟ್ಟನಾಗ ಎಂಕ ಅಪ್ಪ ಪೂರ ಕಣ್ಣಟ್ಟು ತೋಜುಂಡು ಯಾನು ನೆಟ್ ನೆಟ್ ಸೈತಿ ಬಕ್ಕ ನಾನು ಸಾವಿರ ಜನಕ್ಕಳು ಮೆರವಣಿಗೆ ಕೊಂಡರ್ಪೇರಿಂದ ಕನ್ನಡ ತೋಜು ಹೆಂಗೆ ಎನ್ನೊಟ್ಟಿಗೆ ಎತ್ತಿನಕಲು ಊರದಕ್ಕಲು ಪಾರ್ಟಿ ದಕ್ಕಲು ಮಾತ ಧರ್ಮದಕ್ಕಲು ತದಂಡ ಯಾನ ಈ ಸೀಕ್ ಬರ್ತದೆ ಎನ್ನ ಆಪರೇಷನ್ ಫೈಲ್ ಅದು ಸೈಪೇ ಪನ್ಪುನ ನೆನಪು ರಾತ್ರಿ ನೆನಪುನಾಗಲ್ಲ ಎನ್ನ ಇಡೀ ಮಂಗಳೂರು ಕ್ಷೇತ್ರಡು ಏನು ಮೆರವಣಿಗೆ ಮನ್ಪುನ ನೆಂಚಿನ ಒಂಜಿ ದೃಶ್ಯಲ ಕನ್ನಡ ತೋಜುಂಡು ಕೆಲವೇ ಕ್ಷಣ ನೋಡಿ ಈಗ ಪುನರ್ಜನ್ಮ ಅಂತದ್ದು ಪಂಜುರ್ಲಿ ಬರ್ತದೆ ಪೊಡಿಯರ ಯಾನುಲ್ಲೆ 5 ಬೊಕ್ಕ ಇನಿ ಮುಟ್ಟ ದೇವರ ದಯಟು ಆರೋಗ್ಯ ಭಾರಿ ಕರೆಕ್ಟ್ ಆತನು ನಾನು 2 ತಿಂಗಳು ಟ್ರೀಟ್ಮೆಂಟ್
ಉಂಡು ನಿಕ್ಲೆನ ಪ್ರಾರ್ಥನೆ ನಿಕ್ಲೆನ ಆಶೀರ್ವಾದ ಎಂಕಪ್ಪ ತೋಜುಂಡು ಈ ನಮ್ಮ ಐಕ್ಯ ಪೆಟ್ಟು ಮನ್ಪೋ ನೆಕ್ಕು ಪೆಟ್ಟು ಮನ್ಪ ಹಿಂದೂ ಮುಸ್ಲಿಂ ಗಲಾಟೆ ಮನ್ಪೋ ಯಾನು ಸೌಖ್ಯ ನಂಚಿನ ಆ ಸಂದರ್ಭಡು ಮಕ್ಕಳದು ಎಂಜನ ಜಮ್ ನೀರು ಬೇತೆ ಬೇತೆ ಪ್ರಸಾದಗಳು ಬರಂದನ ಓವುಲ ಇಜ್ಜಿ ಬರ್ಪಣಿ ದೂರಡು ಬರ್ತದ ಎನ್ನ ಪ್ಲಾಟ್ ದೂರ ನಿಲ್ಕೊ ಒರಿ ಬರ್ಪಣಿ ಉದಾಹರಣೆಗೆ ಗಡಿ ಬತ್ತನ ಹರೆ ಬರ್ಪಣಿ ದಾದಂಡ ಬಾಕಿ ಯಾರೊಟ್ಟಿಗೆ ಬೈತನ ಉಲಾಯ್ ಬರೆ ಪರಿಸ್ಥಿತಿ ಎಂಚ ಅನ್ನೊಂದು ಬತ್ತಕ ಪಾತ್ರೆನ ದೇವರು ಬರ್ತೀವಿ ಇನಿ ಸ್ವಾಮಿಲ ಆಶೀರ್ವಾದ ಆರು ನಿರ್ದುಂಬಲ ಬತ್ತ ಆಶೀರ್ವಾದ ಮಂತೇರಿ ಇನಿ ಪಾತ್ರೆನ ಅಂದು ಕೊಡ್ತೇರಿ ನಿಕ್ಲೆ ಬೈದು ನಕ್ಲಿಗೆ ಎಂಚಿನ ಅಂದು ಕೊರೋಡೊಂದು ಗೊತ್ತಿಜ್ಜಿ ಇತ್ತೆ ಸ್ವಾಮಿಲಿ ಬತ್ತಿ ಬಕ್ಕರ್ ಆ ಇಲ್ಲ ಆ ಒಂದು ಶಾಲೆದ ಹಾಲ್ಲ ಐತ ಒಟ್ಟಿಗೆ ಕುರುನಾಡು ದತ್ತಾತ್ರೇಯ ಶಾಲೆಗೆ ಒಂಚಿ ಎಲ್ಲ ಇಂದುಲ ಕೊರ್ಪುನಂಚಿನ ಶಕ್ತಿಯನ್ನು ಪರಮಾತ್ಮೆ ಕೊಡ್ತೆ ನಾನಾತು ಕೊರ್ಪುನಂಚಿನ ಶಕ್ತಿಯನ್ನು ಪರಮಾತ್ಮೆ ಕೊರಡು ನಾನಾತು ಪಾಪದಕ್ಲೆ ಇಲ್ಲು ಕಟ್ಟುನಂಚಿನ ಶಕ್ತಿಯನ್ನು ಪರಮಾತ್ಮೆ ಕೊರಡು ಆ ಇಲ್ಲು ಕಟ್ಟದು ಆ ಎಂಜಿನ ನಮ್ಮ ಕುಟ್ಟಿ ಬಲ್ಲಡದ ಶುರುವಾಯಿನ ಮಧ್ಯಾಹ್ನದ ಸತ್ಯನಾರಾಯಣ ಪೂಜೆ ಅದು ಒಣಸು ಮುಟ್ಟಲ ಇನಿ ಮುಟ್ಟದ ಇಲ್ಲಿಗೆ ಅವಕಾಶ ಕೊಡ್ತೀರಿ ಎಲ್ಲಂಜಿ ಆಗಸ್ಟ್ 27 ತಾರೀಕಿಗೆ 7ನೇ ಇಲ್ಲದ ಎಲ್ಲೋಕೆಲ್ ನಮ್ಮ ಕೊಲ್ಯದ ಶ್ರವಣ್ ಗುರಿಕಾರನ ಬೋಬಿ ಸಮಾಜದ ಭಗವತಿ ದೇವಸ್ಥಾನದ ಐತ ಇಲ್ಲೋಕೆಲ್ಲ 27 ತಾರೀಕಿಗೆ ಈ ಸತಿ ಘೋಷಣೆ ಮಂತದನ ಬರ್ಪಿ ವರ್ಷ ಪುಟ್ಟು ಬರ್ಬದ ದಿನದ ದುಮ್ಮು ಮಂತು ಕೊರ್ಪಣ ಜನ ಶಕ್ತಿನ ಇರಿನ ಆಶೀರ್ವಾದ ನಮ್ಮ ನಮ್ಮಿನ ದೇವರನ ಆಶೀರ್ವಾದ ಸರ್ವಧರ್ಮದ ದೇವರನ ಆಶೀರ್ವಾದ ಕೊರ ಆತ್ಮೀಯ ಬಂಧುಲೆ ಹೂವಾಂಡಲ ನಂಗೆ ಆತ್ಮಧೈರ್ಯ ಮುಖ್ಯ ನಂಗೆ ನಮ್ಮ ಧೈರ್ಯ ಎತ್ತಿಂದ ನಮ್ಮ ಎಂಚಿನ ಮಲ್ಪಲ್ಗೆ ಫಸ್ಟ್ ಮರ್ದೇವಿಗೆ ಕೆಲವುದಕ್ಕೆ ದಾದ ಪಂಡ ಕೆಲವು ಒಂಜಿ ಶುಗರ್ ಬತ್ತನೆ ಅವು ಅಯ್ಯೋ ಹೆಂಗೆ ಶುಗರ್ ಒಂದು ಬೊಬ್ಬೆ ಆಡದು ಅದಕ್ಕೆ ಶುಗರ್ ಎಂಚಿನ ತಿಂದಿನೆಲ್ಲ ಹೆಂಗೆ ಕಮ್ಮಿ ಆಬುಜಿ ಮಾರ ಕೆಲವು ಶುಗರ್ ತಕ್ಕಲೆ ಒಂದು ಪೇರು ಹೆಂಗೆ ಎಂಚಿನ ಎಲ್ಲ ಕಮ್ಮಿ ಆಬುಜಿ ಇಂದು ಆಂಡ ಶುಗರ್ ಅನ್ನೊಂದಲ್ಲ ಪೋಟಿ ಅಂದೆ ಆಯನ ಆಹಾರದ ಒಂಜಿ ನಿಯಮಾವಳಿ ಪ್ರಕಾರ ಆಯ್ ಪೋಯಿಂದ ಅಂಡ ಅಂಚನೆ ಆಗ ಆತ್ಮದ ಧೈರ್ಯ ಎತ್ತಿಂದ ಅಂಡ ದೇವರ ಕೈ ಬಿಡ್ಪುಜರಿಗೆ ಅಂಚ ಸಂತೋಷನನ್ನ ಆತ್ಮದಾರನ ಧೈರ್ಯನೇ ಯಾರನ ಶಕ್ತಿ ನಿಜವಾದರಿಗೆ ಅಭಿನಂದನೆ ಸಲ್ಲಿಸೋರು ಮಾತೆಲ್ಲ ಆರ ಬಡ್ದಿ ಮಾತೆಲ್ಲ ಪಾತ್ರೆ ರುಚಿ ಬಣ್ಣಂತೀರಿ ಅಂಡ ಆರ ಜೀವನೋಡು ಹೋರಾಟ ಮಲ್ತೊಂದೇ ಆ ನೀಡ್ತೀನಿ ಮುಟ್ಟ ಬತ್ತನಾರು ಆರು ಹೋರಾಟಗೂ ಎಂಚಿನ ಬತ್ತನಲ್ಲ ಎದೆ ನುಂಗಂದೆ ಕೆಲಸ ಮಲ್ತನಾರು ಅರೆಗೆ ನಮ್ಮಿಂಚಿನ ದೇವರನ್ನ ಈತ ಜಂತ ಆಶೀರ್ವಾದೋಡು ಆರು ಭಾರಿ ಪೊರ್ಲುದೈತೆ ಆರೋಗ್ಯಮುಖವಾದೇ ಉಳ್ಳೇರು ನನಾತ ಪೂರ್ಣವಾದ ಆರೋಗ್ಯ ಅದು ಆರು ಮಾತ ಮಟ್ಟಿಲ್ಲ ನಮ್ಮೊಟ್ಟಿಗೆ ಇತ್ತದು ಈ ದೇಶ ಸೇವೆ ಮಲ್ಪನ ಭಾಗ್ಯ ದೇವರು ಕರುಣಿಸೋಡೊಂದು ವಿನಂತಿ ಮಲ್ತಂದು ಆರು ನಮ್ಮೊಂದು ಬತ್ತಿಂಚಿನ ನಮ್ಮ ಮಹಾಗಣ ದೇವರು ಕುರುನಾಡು ಸೋಮನಾಥೇಶ್ವರ ದೇವರಂಚನೆ ಪರಿವಾರ ದೇವರ ಮಹಾತ್ತರ ಮಾತ ಒಂಜೇ ಮನಸ್ಸಲ್ಲಿ ಪ್ರಾರ್ಥನೆ ಮಲ್ತದ್ದು ನನಾತ್ ಸಮಾಜಮುಖಿ ಕೆಲಸ ಕಾರ್ಯ ಮಲ್ಪನ ಭಾಗ್ಯ ದೇವರು ಕರುಣಿಸೋಡೊಂದು ವಿನಂತಿ ಮಲ್ತಂದು ಸಂತೋಷನಾಗ ಮಾತನ್ನ ಪರವಾದ ಪುಟ್ಟು ಪರ್ವದ ಶುಭಾಶಯದ ಮುಖಾಂತರ ಅವರಿಗೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ವಿಶೇಷವಾದ ಪರಮ ಪೂಜ್ಯ ಸ್ವಾಮೀಜಿಲಿನ ಕೈಟ ಮುಖಾಂತರ ನಮ್ಮ ಪ್ರಥಮವಾದ ದತ್ತಾತ್ರೇಯ ಶಾಲೆಗೆ ಸಹಾಯಧನ ಭಾರಿ ಪ್ರೀತಿ ಪತ್ರಕರ್ತರು ಬೈದೇರಿ ಮೀಡಿಯಾದಕ್ಲು ಬೈದೇರಿ ನಮ್ಮ ಪ್ರೀತಿಗೆ ಈ ಗುಂಡಿಗೆ ಏತಿ ಅಕ್ಲೆ ಕೋಡಮಿನಿ ಬೈಯಡ್ ಪಂತೆರದ ದನ ಅತ್ತು ಪ್ರೀತಿ ಅಂಡ್ ಅಕ್ಲೆಗೆ ವಿಶೇಷವಾದ ಎನ್ನ ಉಡಲ್ ದಿಂಜಿನ ಒಂಜಿ ಸ್ವಾಗತ ಸಹಾಯ ಹಸ್ತವಾದ 50,000 ರೂಪಾಯಿದ ಚೆಕ್ನ ಸಂತೋಷನ ಕುರಂದಲಿರು ದೈದಿದ ದತ್ತಾತ್ರೇಯ 50,555 ಐನೀರು ಸ್ವೀಕಾರ ಮಲ್ಪರೆ ಶಾಲದ ಅಧ್ಯಕ್ಷರು ಸಮಿತಿದ ಸದಸ್ಯರನಕ್ಲೆ ಶಾಲೆದ ಮುಖ್ಯೋಪಾಧ್ಯಾಯರು ಅಂಚನೆ ಏರಂದ ಐದಿದೆ ಕುರುನಾಡು ದತ್ತಾತ್ರೇಯ ಶಾಲೆದ ಇತ್ತನಕ್ಲೆ ಬರೋಡೊಂದು ವಿನಂತಿ ಮಾಡ್ತಾರೆ ಈ ಕೊರ್ಪುನ ಕಾಸಿಡು ಅವೇತೋ ಜೋಕಲಿಗೆ ನನಾತ ಮಲ್ಲ ವಿದ್ಯಾದಾನ ಆಪುಲೆಕ ದೇವರು ಕರುಣಿಸಾವಡು ಸಂತೋಷನಾಗಿ ನನಾತ ಮಲ್ಲ ಮಠದ ಸೇವೆ ಮಲ್ಪನ ಭಾಗ್ಯನ ದೇವರು ಕರುಣಿಸಾವಡು ವಿನಂತಿ ಮಲ್ತಂದು ದತ್ತಾತ್ರೇಯ ಕುರುನಾಡದ ದತ್ತಾತ್ರೇಯ ಶಾಲೆದ ಮಾತ ಅಧ್ಯಾಪಕರ ಶಿಕ್ಷಕ ವೃಂದದ ಅಂಚನೆ ವಿದ್ಯಾರ್ಥಿಗಳ ಪರವಾದ ಸಂತೋಷನಾಗಿ ಅಭಿನಂದನೆ ಸಲ್ಲಿಸ ಒಂದು ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಇದೇ ರೀತಿಯ ದಾನ ಧರ್ಮ ಮಲ್ಪನ ಭಾಗ್ಯ ನನಾತ್ ಕರುಣಿಸಲು ವಿನಂತಿ ಬಂದಂದು ಸಂತೋಷನಾಗಿ ಅನಂತ ಧನ್ಯವಾದ ಕಲ್ತುನಂಚಿನ ಶಾಲೆ ಪಾನೇಲದ ಸರ್ಕಾರಿ ಶಾಲೆ ಪ್ರಾಥಮಿಕ ವಿದ್ಯಾಭ್ಯಾಸನು ನಮ್ಮ ಪಾನೇಲದ ಸರ್ಕಾರಿ ಶಾಲೆ ಸಂತೋಷನ್ನೇ ನಡಪದಿತ್ತೇರಿ ಆ ಶಾಲೆದ ಆ ಕಟ್ಟಡದ ಮಿತ್ತು ಒಂಜಿ ಸಭಾಂಗಣ ಕಟ್ಟದು ಜೋಕಲ್ನ ಒವೆ ಕಾರ್ಯಕ್ರಮಗಳು ಪಾಲ್ಪಡ್ಬೇಕು ಆವಡು ಪಂಪಿನ ಪ್ರೀತಿಡು ಐತೆ ಮಿತ್ತದ ಸಭಾಂಗನ ಕಟ್ಟಾದ ಗೊರ್ಪಂಚ ಕೆಲಸ ಕಾರ್ಯ ಪಾಲ್ಪಡ್ತೀರಿ ಪಾನೇಲದ ಶಾಲೆದ ಶಿಕ್ಷಕರು ರಾಮಕೃಷ್ಣ ಮಾಸ್ಟರ್ ಅಂಚನೆ ಬಾಕಿದಾಗ್ಲಿ ಯುಸು ಬೇರುಲೇರು ಅಂಚನೆ ಶಾಲೆದ ಕಮಿಟಿದ ಅಧ್ಯಕ್ಷರು ಜಗದೀಶ್ ಕೋಟೆ ಅಂಡ್ರೆ ಮಾತ ಪಾನೇಲ ಶಾಲೆದ ಕಮಿಟಿ ದಾಖಲೆ ಎದುರು ಬರೋದು ವಿನಂತಿ ಬಂತಂದಲ್ಲ ಕಾರ್ಯ ಪ್ರಾರಂಭ 2 ಇತ್ತೆ
ಆ ಕಾರ್ಯಕ್ರಮದ ಪರವಾದ ಘೋಷಣೆಯನ್ನು ಮಲ್ತೊಂದುಲ್ಲೇರು ಸಂತೋಷನ್ನಿ ನಮೋ ಕುಟೀರ ಅಂದೈಕ್ ಪುದರ್ದಿದು ಮಾತ ಜೋಕಲ್ನಲ್ಲ ಒಂಜಿ ಕಾರ್ಯಕ್ರಮ ಸಭಾಗವನ್ನು ಒದಗಾದು ಕೊರಲ್ನೇರು ಮಾತೆರ್ಲ ಕರತಾಳದ ಮುಖಾಂತರ ಸಂತೋಷನಗ್ ಶುಭಾಶಯನ್ ಕೋರೊಂದು ಅಂಚೆ ನೆನಾತ್ ನಡೆದು ಮಲ್ಲ ಮಠದ ಸೇವೆ ಮಲ್ಪನ ಭಾಗ್ಯ ಸಂತೋಷನ ಕರುಣಿಸಾಡದ ವಿನಂತಿ ಬಂದಂದು ಪರಮ ಪೂಜ್ಯ ಸ್ವಾಮೀಜಿನ ಅಭಯಸ್ತದ ಮುಖಾಂತರ ಪಾನೇಳದ ಶಾಲೆಗೆ ನೂತನವಾಯಿನ ಸಭಾಗನನ್ನು ನಿರ್ಮಾಣ ಮಲ್ತದು ಸಂತೋಷನ್ನೇ ಕೊರೊಂದುಲೇರು ಸಂತೋಷನಾಗ ಪಾನೇಳದ ಮಾತ ವಿದ್ಯಾರ್ಥಿಗಳ ಪರವಾದ ಅಕಲ್ನ ಪೋಷಕರು ಅಂಚನೆ ಶಾಲೆದ ಅಧ್ಯಾಪಕರಿಂದ ಕಮಿಟಿ ತಕ್ಕಲ ಪರವಾದ ಸಂತೋಷನಾಗ ಅನಂತನಂತ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ. ವಿಶೇಷವಾದ ಸಂತೋಷನನ್ನ ಎನ್ಮುನೆ ಇಲ್ಲಿ ನಮೋ ಕುಟೀರನು ಸಂತೋಷನ್ನೇ ಬಾರಿ ಪ್ರೀತಿಡ್ ನಮ್ಮ ರಾಜೇಶ್ ಅನ್ನಗೆ ಸಮರ್ಪಣೆ ಮಾಡಿದ ನಂಗೆ ಮಾತ ತೆರಿದೀಪು ಸಂತೋಷನ ಬೆನ್ನೆಲಬಾದು ಅಂತಿನಾರೆ ರಾಜೇಶ್ ಕುಟೀರ್ ರಾಜೇಶ್ ಮಡಿವಾಳ್ರೆ ಮಾತ ಒಂಜಿ ಕಾರ್ಯಕ್ರಮದ ಸಂತೋಷನ ಒಟ್ಟಿಗಿತ್ತಿನಾರು ಅಂಜನೆ ಸಂತೋಷನ ಇಲ್ಲಿ ಮಾತ್ರ ಆ ಜಾಗೆಡೆ ಆನ ಸ್ವಂತ ಜಾಗೆಡೆ ನಮ್ಮ ರಾಜೇಶ್ ಮಡಿವಾಳ್ರಿಗೆ ಬಾರಿ ಪೊರ್ಲುದ ಇಲ್ಲಿನ ಕಟ್ಟದ ಕೊರೊಂದುಲ್ಲೇರು ಸಂತೋಷನಾಗ ಮಾತೆರ್ನ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಮಾತೆರ್ಲ ಒಂಜಿ ನಿಮಿಷ ಲಕ್ಕದುಂತುದು ಮಾತೆರ್ಲ ಅಭಿನಂದನೆ ಸಲ್ಲಿಸ ಶುಭ ಹಾರೈಕೆಯನ್ನು ಮಲ್ಪುಗ ದೇವೇರಡ ಪ್ರಾರ್ಥನೆ ಮಲ್ಪುಗ ಮಾತ ಧರ್ಮ ದಕ್ಕಲಿಗೆ ಜಾತಿ ದಕ್ಕಲಿಗೆ ಮಾತ ನಮ್ಮ ಒಟ್ಟು ಸೇರಿದು ನಮ್ಮ ಸಂತೋಷನ ಈ ಮಾತ ಯಶಸ್ವಿ ಕಾರ್ಯಕ್ರಮ ಪಾಲ್ಪಡೆತ ನಾವು ಮಾತೆರ್ಲ ದೇವೇರಡ ಪ್ರಾರ್ಥನೆ ಮಲ್ತದು ನನಾದ್ ಮಲ್ಲ ಮಠದ ಸೇವೆ ಕೊರ್ಪಲೆಕ ದೇವರ ಕರುಣಿಸಾಡದ ವಿನಂತಿ ಬಂತಂದು ಪರಮ ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದ ಮುಖಾಂತರ ಸಂತೋಷನ್ನೇ ಪುಟ್ಟು ಬರ್ಪನ ಬಾರಿ ಅರ್ಥಗರ್ಭಿತವಾದ ಇನಿ ಆಯೋಜನೆ ಮಲ್ದೇರಿ ಕಾರ್ಯಕ್ರಮಗಳು ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಂಡಲೊಡ್ದು ಜಿಲ್ಲೆ ಮುಟ್ಟ ವಿಶೇಷವಾದ ಪಾರ್ಟಿ ಸೇವೆ ಮಲ್ತಿನಾರು ಚಂದ್ರ ಸೂಚಿಲ್ರು ಇನಿ ಕಾರ್ಯಕ್ರಮ ಪಾಲ್ಪಡದಲೇ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಸ್ಥಿತಿ ವಿನಾಶಾಯ ಶಕ್ತಿಭೂತೆ ಸನಾತನೆ ಗುಣಶ್ರಯೇ ಗುಣಮಯೇ ನಾರಾಯಣೇ ನಮಸ್ತುತೆ ಅತಿ ಚ ಪ್ರಣಾಮ ಸದಾಮಿಕಂ ಶ್ರೀ ಗುರು ನಿತ್ಯಾನಂದಂ ಪರಬ್ರಹ್ಮ ಸ್ವರೂಪಿಣಿ ಪರಮೇಶ್ರೀ ಜಗನ್ಮಾತಾ ಶಿವದುರ್ಗೆ ನಮಸ್ತುತೆ. ಓಂ ನಮೋ ಭಗವತೆ ನಿತ್ಯಾನಂದಾಯ ನಮಃ. ಬತ್ತಿನವೇ ಸಂತೋಷನಾಗ ಆಶೀರ್ವಾದ ದಯದಿದ್ದು ಆರೋಗ್ಯದ ಸಮಸ್ಯೆ ನಿಮ್ತದ ಏರ್ಲ ಕೈ ಕೊರಿಯರ ಕೈತಲ್ಲಿ ಬರೋಡ್ಚಿ ದಯದಿದ್ದು ಡಾಕ್ಟರ್ ಬಂತೇರಿ ಏರೆಲ್ಲ ಕಾರ್ಯಕ್ರಮ ಮಲ್ಪೊಡ್ಚಿ ಸೇರೋಡ್ಚಿ ದಯದಿದ್ದು ಕುಲ್ ನಲ್ತಿರ್ದೆ ಮಾತಿರ್ಲಾರಿಗೆ ಆಶೀರ್ವಾದ ಮಲ್ಪಲಿಂದ ವಿನಂತಿ ಮಲ್ತಂದು ಪರಮ ಪೂಜ್ಯ ಸ್ವಾಮೀಜಿಲ ಆಶೀರ್ವಾದ ಮಲ್ಪೊಡು ವಿನಂತಿ ಮಲ್ತಂದು. ಮಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣಿ ತ್ರಂಬಕೆ ಗೌರಿ ನಾರಾಯಣೇ ನಮಸ್ತುತೆ. ಶಿವದುರ್ಗೆ ಮಹಾದೇವಿ ಸರ್ವದುಷ್ಟ ಭಯಂಕರಿ ದುರ್ಗೆ ಶಿವಗಿನಳೆ ಪಾಯಿಮಾ ಜಗದೀಶ್ವರಿ. ಓಂ ನಮೋ ಭಗವತೆ ನಿತ್ಯಾನಂದಾಯ ನಮಃ. ವೇದಿಕೆಯ ಆಸೀನಾಯನ ಚಿತ್ತನ ಘಟಾನಿಘಟುಗಳಿಗೆ ಅಂಚನೆ ನಮ್ಮ ಆತ್ಮೀಯರಾಯನ ಚಿತ್ತನ ಸಂತೋಷ ಅನ್ನೆ ಗ್ರಾಮಡುಪ್ಪನ ಚಿತ್ತನ ದೇವರ ಆರೋಗ್ಯ ದೀರ್ಘ ಆಯುಷ್ಯ ಆರೋಗ್ಯ ಕೋರಂಚನೆ ನಮ್ಮ ಗ್ರಾಮಡುಪ್ಪನ ಸೀಮೆ ದೇವರಲ್ಲ ನಮ್ಮ ಆರಾಧ್ಯನ ಮನ್ಪನ ಚಿತ್ತನ ಶಿವದುರ್ಗಾ ಪರಮೇಶ್ವರಲ ಆರೋಗ್ಯ ದೀರ್ಘ ಆಯುಷ್ಯ ಆರೋಗ್ಯನ ಕೊರೊಂದು ಅಂಚನೆ ಆನಂದ ಪ್ರೀತಿ ಬತ್ತಂಚನ ಮಿತ್ರ ಬಲಗದಾಗಲಿಗಳ ಅಪ್ಪೆ ಆ ದುರ್ಗಾ ಪರಮೇಶ್ವರ ದೀರ್ಘ ಆಯುಷ್ಯ ಕೋಡು ನಮ್ಮ ಇನಿ ಸಂತೋಷರ್ನ ಹುಟ್ಟುಹಬ್ಬ ಕಾರ್ಯಕ್ರಮ ಬಂದ ಸಂಕಲ್ಪ ಅಂತೀರಿ. ನಿಜವಾದ ಹುಟ್ಟುಹಬ್ಬ ಆರ ಮಲ್ತನತ್ತು ಆನ ಅಭಿಮಾನ ಬಲಗೆರ್ ಮಲ್ತೇನೆ ಆಡೋ ಪುಣ್ಯ ಪ್ರೀತಿದ ಬಲಗೆದಾಗಲಿ ನಮ್ಮ ಮಾಂತ ಸೇರಿದ ಆನ ಹುಟ್ಟುಹಬ್ಬ ಕಾರ್ಯ ಮಲ್ತ ನಮ್ಮ ಹುಟ್ಟುಹಬ್ಬ ಕಾರ್ಯ ಮಲ್ಪನ ದಯ ಪಂಡ ಪ್ರೀತಿ ವರ್ಷಗೊಂಜಿ ನೆನಪಿಗೋಸ್ಕರ ಆರು ಒಂದು ವರ್ಷೋಡಿ ನಾ ಸಾಧನೆ ಮಲ್ತಾರೆ ಆಯ್ತು ಒಂದು ಪ್ರೀತಿದ ಭಾವನದ ಒಂದು ಅಂಶ ಪುಟ್ನ ದಿನ ಪಂಪೇರು ನಮ್ಮ ಇನಿ ಭತ್ತ ಎಲ್ಲ ಒಂಜಿ ದಿನ ಕುಳ್ಳುವ ಎಲ್ಲಂಜಿ ಪೋಪ ಒಂಜಿ ದಿನದ ಕೆಲಸದಾದ ಪಂಡ ಇನಿ ಸಮಾಜ ಮಂತನ ಸಮಾಜವು ಮಂತ್ರಿನ ಸೇವೆ ಸಂತೋಷವೇ ಈತ ವರ್ಷದ ಸಾಧನೆ ಪಂಡ ಆರೆಗೋಸ್ಕರ ದಾಲ ಮಂತಿರ ಸಮಾಜಕ್ಕೆ ಒಂದು ಹಿಂದೂ ಧರ್ಮದ ಒಂದು ಸಂಘಟನೆ ಒಂಜಿ ಕಾರ್ಯವನ್ನು ಕಟ್ಟದ ಜಾತಿ ನೀತಿ ಒಂದೇ ಜಾತಿ ಒಂದೇ ಕುಲ ಒಂದೇ ದೇವರು ಪಂಪ ಸಂದೇಶವನ್ನು ಸಾರದೇರು ಅಂಡ ಆ ತತ್ವದು ಬದುಕುದೇರು ನನ್ನ ಸಂತೋಷನೇ. ಇನಿ ಮಾಂತೆರೆಗಳ ಒಂಜಿ ಸಮಾಜಕ್ಕೆ ಒಂಜಿ ಕಷ್ಟಗೂ ಕಾರ್ಪಣ್ಯಗಳು ಒಂಜಿ ಕಷ್ಟ ಬತ್ತನ ಫಸ್ಟ್ ಬೆಳ್ತ ಬರುವ ಸಂತೋಷ ನಾಡೆ ಇನಿ ಇತ್ತಿ ಮಲ್ಲ ಬಲಗ ಸೇರುಡು ನಾಂಡ ಆರನೊಟ್ಟಿಗೆ ಆರ ಸಾಧನೆ ಅತ್ಯಗತ್ಯ ಆಯ್ನ ಉಂಟು. ನಮಕ್ ಆರೋಗ್ಯದ ಸಮಸ್ಯೆ ಹಿಡಿತೇರು ಅಪ್ಪಗ ಇನ್ನ ಒಂಜಿ ಮಠಕ್ಕೆ ಯಾರು ಕಾಲ್ ಮಾಡಿ ಪಂಡಿತರು ಸ್ವಾಮಿಲ್ಲ ಹೆಂಗೆ ಆರೋಗ್ಯ ಸಮಸ್ಯೆ ಉಂಟು ಪಂಡ ಇನ್ನಿಲ್ಲ 6 ಲೆಕ್ಕ 5 ಲಕ್ಷ ಜಪ ಅಂತಂದುಲ್ಲೆ ಆರೋಗ್ಯ ತಿಕ್ಕೋಡು ಪಂಡಿತ ಎಂಗೆ ವಿಶ್ವಾಸ ಉಂಟು ಖಂಡಿತ ಅಪ್ಪ್ಯಾರ ಆರೋಗ್ಯ ಪರಿಪೂರ್ಣ ಕೊರಪಲ್ ಬಂದಿದ್ದು 4,14,724 ಜಪ ಇನಿಕ್ ಇಂಥ ಪೂರ್ತಿ ಎತ್ತರಾರು ಇಡೀ ಪಂಡ ಹೆಂಗೆ ವೈಬ್ರೇಷನ್ ಅಪ್ಪನ ಅಪ್ಪೆ ನಡುವಿಟ್ಟು ಪರಿಪೂರ್ಣ ಉಳ್ಳಾಲು ಪಂಡಿದ್ದು ಸಾನ್ನಿಧ್ಯೋಡು ದಯ ಪಂಡ ಆರೆ ನಮಗೋಸ್ಕರ ಮಂತನೇ ಅಪ್ಪೆ ಆರೋಗ್ಯ ಖಂಡಿತ ಉಳ್ಳಾಲು ದಯ ಪಂಪೆ ಪಂಡ ಸಮಾಜಗೂ ಸಂಸಾರ ಉಪ್ಪುಣಗಲಿ ಪ್ರತಿಯೊರೆಲ್ಲ
ఆయన ಕಷ್ಟನೇ ಪರಿಹಾರ ಅನ್ಪರ ಪುರುಸೋತು ಪೂಜಿ ಏತಿತ್ತಿನ ನಮಗೆ ಯಾವುದು ಅಂಚಾದುಪ್ಪನ ಸಮಾಜಗೋಸ್ಕರ ಇತ್ತೊಂಜಿ ಶ್ರಮ ಬರಪೇರು ನಂಡ ಆರೋಪಂಚಿನ ಆ ಸಮಾಜ ಬಾಂಧವ್ಯರನ್ನ ಪ್ರೀತಿಲ ಆರು ಮನ್ಪಂಚಿತನ ಹಿರಿಯಕ್ಕನ ಅನುಗ್ರಹ ಪರಿಪೂರ್ಣ ಉಂಡು ಪನಿಯರ ದಾಲ ಸಂಶಯ ಇಜ್ಜಿ ಆರೋಗ್ಯ ದಾಲ ಸಮಸ್ಯೆ ಇಜ್ಜಾರೆಗೆ ಆರೋಗ್ಯ ಪರಿಪೂರ್ಣ ಆದುಳ್ಳೇರಿ ಆರ ಮನಸ್ಸಿಗೆ ಉಪ್ಪುನಂಚಿನ ಧೈರ್ಯ ಆರೆ ಆರೋಗ್ಯ ಸಮಸ್ಯೆ ಇತ್ತಲ್ಲ ನಮಗೆ ಧೈರ್ಯ ಕೊರೊಂದುಳ್ಳೇರು ನಾಂಡ ಆರೆಗೆ ಅಪ್ಪನ ಪರಿಪೂರ್ಣ ಅನುಗ್ರಹ ಉಂಡು ಪನಿಯರ ಪನ್ನೊಂದುಳ್ಳೆ ಸಂತೋಷ ಇರು ದಾಲ ಬೋಡಿ ಹೊಡ್ಚಿ ಇರಿ ಎತ್ತೋಷ ಕಾಲ ಮುಟ್ಟ ದೇವರ ಆಯುಷ್ಯ ಆರೋಗ್ಯ ಕೊರ್ಪೇರಿ ಇವ್ರ ಮನ್ಪಂಚ ಸಮಾಜಮುಖಿ ಕೆಲಸ ಕಾರ್ಯದ ಆಶೀರ್ವಾದ ಸದಾ ಉಂಡು ನಮ್ಮ ಮಾಂತ ಇರೋಟಿಗೆ ಏಪ್ಪಲ ಇರೋಟಿ ಉಳ್ಳ ಈ ಮನ್ಪಂಚಿನ ಸೇವೆ ಸಮಾಜ ಸೇವೆ ಇರಿಗೋಸ್ಕರ ಪಂಡ ದಾಲೆಯಲ್ಲಿ ಮಂತೊಂಜಾರೆ ಸಮಾಜಗೋಸ್ಕರ ಮಂತೊಂದುಲ್ಲಾರೆ ಈ ರೀತಿ ಪೊರ್ತು ತೂಯ ನಮ್ಮ ಇತ್ತೆ ಪೊರ್ತುಗು ಶಾಲೆಗೆ ಸಹಾಯದಾನ ಕೊರಿಯರು ಬಕ್ಕ ಇಳ್ಳಿಗೊಂಜಿ ಬಿಡುಗಡೆ ಮಲ್ತು ಕೊರಿಯರು ಇಲ್ಲಿ ಜನಗಳು ಇಲ್ಲಿದ ಸಹಕಾರ ಏರು ಬತ್ತಲ್ಲ ಆರು ಬಜಿ ಕೈಟ್ ಕಡುಪು ನಂಚಿನ ವ್ಯಕ್ತಿತ್ವನೇ ಇಜ್ಜಾರಡ ಆದ್ರೆ ಸಮಾಜಗೋಸ್ಕರನೇ ಉಪ್ಪಿನಿ ಏರ್ಲ ಸಮಾಜಗೋಸ್ಕರ ಶ್ರಮ ಬರ್ಪಣಗಳು ಭಾರಿ ಕಮ್ಮಿ ಅಂಚಾದ ಉಪ್ಪುನಾಗೆ ಇನ್ನ ತಿಳುವಳಿಕೆ ದಕ್ಷಿಣಗಳು ನಿಜವಾದ ಒಂದು ವ್ಯಕ್ತಿತ್ವ ಬಂದು ಆಡ ಮಾತ್ರ ಉಪ್ಪುಣೆ ಮುಲ್ಪ ಯಾನು ನಾನೊಂದು ಪಾಣೊಂದುಲ್ಲ ನಮ್ಮ ಮಾಂತಿರ್ಲ ಆರು ಮಂತಿನ ಸೇವೆ ನಮ್ಮ ಆಸೆ ಪಡಿಪುಣತ್ತಿ ಆರ್ನೊಟ್ಟಿಗೆ ಆರು ದಾದ ಮಲ್ತೇರು ಪಂಪು ನಮ್ಮ ಪ್ರೀತಿ ಪಡೋಣ ಮಾತ್ರ ನಮ್ಮ ಕರ್ತವ್ಯ ಅದಕ್ಕೋಸ್ಕರ ಏನು ಪಣ್ಣೊಂದುಲ್ಲ ನಮ್ಮ ಮಾಂತೇರ ಆರೋಗೋಸ್ಕರ ನಿತ್ಯ ನಿಕ್ಲಿ ದೇವರ ಆರಾಧನೆ ಮನ್ಪಂಜಿ ಪೊರ್ತು ಭಗವಂತನ ಒಂಜಿ ಎಣ್ಣೆಲ್ಲ ಇಂಚೊಂಜಿ ವ್ಯಕ್ತಿ ನನ್ನೆಲ್ಲ ನಮ್ಮ ಸಮಾಜೋಡು ಒರಿಯೋಡು ಇಂಚಿನಾಗಲಿ ಇತ್ತಿನ ಮಾತ್ರ ನಮ್ಮ ಹಿಂದೂ ಧರ್ಮ ವೃದ್ಧಿಯಾರ ಸಾಧ್ಯತೆ ಉಂಟು ಹಿಂದೂ ಸಂಸ್ಕಾರ ತಿಕ್ಕರ ಸಾಧ್ಯತೆ ಉಂಟು ಆರು ಹಿಂದೂ ಧರ್ಮನು ಬಿಡ್ತು ಪ್ರತಿಯೊಂದು ಜಾತಿಗಳ ಸಹಕಾರ ಆದುಳ್ಳಿರಂದ ಆರೋಪಣ ಪ್ರೀತಿ ಆರ ಜೀವನಂಚಿತ್ತಿನ ಆಕ್ಲಮಿತ್ತು ಅಭಿಮಾನ ಆ ಅಭಿಮಾನವನ್ನು ಆರು ಹಿಡ್ಕೊಂಬರಂದುಳ್ಳೇರಿ ಅದಕ್ಕೋಸ್ಕರ ದೇವರ ಆರೋಗ್ಯ ದೀರ್ಘ ಆಯುಷ್ಯ ಆರೋಗ್ಯ ಅಂಚನೆ ಆರನ ಇಷ್ಟಾರ್ಥ ಏನು ಎಣ್ಣದಿಲ್ಲ ಈ ತೋರಿಸೋದಕ್ಕಾರ ಕಾರ್ಯಕ್ರಮ ತೋಂದುಳ್ಳೇರಿ ನನ್ನ ತುಂಬುಗಳ ಆರೋಗ್ಯದ ಪರಿಪೂರ್ಣ ಅದು ಎನ್ನ ಮನಸಂಕಲ್ಪ ಪ್ರಕಾರ ನಾನು ಒಂಜರ ತಿಂಗಳು ಪರಿಪೂರ್ಣ ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರ ಬರ್ಪಳೆಗ ಕಟ್ಟಿಲಪ್ಪಾರ ಉಳ್ಳಾಲ್ತಿ ಮಲ್ಪಾರೆ ಅಂಚನೆ ತುಂಬುಗೆ ಎಡೆ ರೀತಿ ಬೆಲಗುಲ ಕಾವಡಿ ಆನೆದ ಮನ್ಪ ಸತ್ಕರ್ಮ ಕಾರ್ಯಗಳು ಸಮಾಜಗೊಂಜಿ ಸಮಾಜ ಮುಖ್ಯ ಆಪಣಿ ಕೆಲಸ ಆರೋಟಿ ಆವಡಿ ಸಮಾಜಗೊಂಜಿ ಒಂಜಿ ಪ್ರತಿ ಒಂಜಿ ದಕ್ಷಿಣ ಕನ್ನಡ ಪ್ರತಿಯೊಂದು ಊರಿಗೂ ನಮ್ಮ ದೇಶ ಮುಟ್ಲಾರ ಪುದಾರು ಓರಿಪಣಂಚಿತ್ತನ ಸಾಧನೆ ಆರು ಮನ್ಪಂಚಿನ ಭಾಗ್ಯವನ್ನು ಭಗವತಿ ಅನುಗ್ರಹ ಮನ್ಪುಡು ಪಂಡೊಂದು ಎನ್ನ ಕಿಂಚಿದ ಪಾತನ್ನು ವಿರಾಮ ಅಂತಂದಲ್ಲ ಜೈ ಗುರುದೇವ್ ಜೈ ಶಿವ ದುರ್ಗಾಂಬೆ. ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ಶಿವದುರ್ಗ ಮಠ ಮಾಡೂರು ಪರಮ ಪೂಜ್ಯ ಸ್ವಾಮೀಜಿಗಳಿಗೆ ಸಂತೋಷ ನನ್ನ ಪರವಾದ ಆರ್ನ ಕುಟುಂಬಸ್ಥನ ಪರವಾದ ಅಂಚನೆ ಯಾರನ್ನ ಇಷ್ಟ ಮಿತ್ರರು ಬಂಧುಲಿನ ಪರವಾದ ಅನಂತ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿಲಿ ಸಂತೋಷನ ಆರೋಗ್ಯದ ನಿಮಿತ್ತವಾದ ಜಪನ್ ಮಲ್ತೊಂದುಲ್ಲೇರು ಆ ಜಪ ಪರಿಪೂರ್ಣವಾದ ಆರ್ನ ಸೇವೆ ದೇವರಿಗೆ ಸಂದಾಯಿತ ಆವಡಂದು ನಾವು ಮಾತಾ ಪ್ರಾರ್ಥನೆ ಮಲ್ತೊಂದು ವಿಶೇಷವಾದ ಸಂತೋಷನನ್ನ ಈ ಪುಟ್ಟು ಪರ್ವದ ಕಾರ್ಯಕ್ರಮ ಪಾಲ್ಪಡಿನ ಮಾತ ಬಂಧುಲಿಗೆ ಅನಂತ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಕಾರ್ಯಕ್ರಮ ಯಶಸ್ವಿಗೋಸ್ಕರ ಮಸ್ತ್ ಜನ ಮಾಧ್ಯಮ ಮಿತ್ರರು ನಮ್ಮ ಈ ಕಾರ್ಯಕ್ರಮ ಪಾಲ್ಪಡುತ್ತೀರಿ ಸಂತೋಷನ ನಾವೇ ಒಂದು ಕಾರ್ಯಕ್ರಮ ಹೊಂಡ ಐಟು ಮಾಧ್ಯಮ ಮಿತ್ರರು ಮಲ್ಲ ಮಟ್ಟದ ಬರ್ತದೆ ಸಹಕಾರ ಕೊಡೊಂದಿಲ್ಲ ಮಾಧ್ಯಮ ಮಿತ್ರರಿಗೆ ಮಾತರಿಗಳ ಅನಂತ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಪ್ರಸಾರ ಮಲ್ತದೆ ಸಮಾಜಗೂ ಮೇರ್ಲೆಕ್ಕನೆ ನನಾತ ಜನ ಸಮಾಜ ಸೇವೆ ಮಲ್ಪಲೆಕ್ಕ ಆವಡಂದು ವಿನಂತಿ ಮಲ್ತಂದು ಪರಮ ಪೂಜ್ಯ ಸ್ವಾಮೀಜಿಲಿಗೆ ಅನಂತ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಅಂಚನೆ ಕಾರ್ಯಕ್ರಮ ಪಾಲ್ಪಡೆ ಅಂಚಿನ ಮಾತ ಹಿರಿಯ ಕ್ಲೆಗಳ ಒಂಜೇ ಪಾತ್ರ ಧನ್ಯವಾದ ಸಲ್ಲಿಸೋದು. ಉಚ್ಚ ನೀಚ ಭೇದವ ಅಳಿಸಿ ದೂರಗೊಳಿಸುವ ರೊಚ್ಚು ರೋಷ ನೀಗುತ್ತ ಬಂಧು ಭಾವ ಬೆಳೆಸುವ ಹಚ್ಚಿ ಜ್ಞಾನ ದೀವಿಗೆ ಸುತ್ತ ಬೆಳಕ ಬೀರುವ ಹೆಚ್ಚಿನಿಂದ ಮುಂದೆ ಸಾಗಿ ಪರದಿ ಗುರಿಯ ಸೇರುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಧ್ಯೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ
ಎಲೆಯ ಮರೆಯೊಳರಳಿ ನಗುವ ಸುಮನ ರಾಶಿಯಂದದಿ ಕಡಲ ಒಡಲೊಳುಕ್ಕಿ ಮೊರೆವ ಕೋಟಿ ಅಲೆಗಳಂದದಿ ವಿಮುಖರಾಗಿ ಖ್ಯಾತಿಗೆ ಪ್ರಚಾರಕ್ಕೆ ಪ್ರಶಂಸೆಗೆ ಸಹಜ ಭಾವದಿಂದ ಧುಮುಕಿ ಬನ್ನಿ ಕಾರ್ಯಕ್ಷೇತ್ರಕ್ಕೆ. ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ಹೇಯ ಮಹಾಜಲಧಿಯೆಡೆಗೆ ಸಲಿಲವಾಗಿ ಹರಿಯುವ ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ ಉರಿಯುವ ದಲಿತ ಸೇವೆಯೇ ಪರಮ ಆರಾಧನೆ ಸಾಕು ಬರಿಯ ಬೋಧನೆ ಬೇಕು ಹಿರಿಯ ಸಾಧನೆ ದಿಟದಿ ನಾವು ಅಳಿಸಬೇಕು ನುಡಿಯ ನಡೆಯ ಅಂತರ ರಚಿಸಬೇಕು ನವ ಸಮಾಜ ಸರ್ವಾಂಗ ಸುಂದರ. ಸೇವೆಯೆಂಬ ಯಜ್ಞದಲ್ಲಿ ಸಮಿಧೆಯಂತೆ